ಮಾತೆರೆಗಳ ಸೊಲ್ಮೆಲು ಅಗರಿ ಪಟ್ಟಾಂಗದ ಕಟ್ಟೆಗೆ ನಿಕಲಿನ ಮಾತಿರಲು ಮೋಕೆಡೆದುಕೊಂಡೊಂದಲ್ಲ ನಮ್ಮ ಈ ಒಂದು ಜಿಲ್ಲೆಗೆ ಮಲ್ಲ ಮಟ್ಟದ ಸಹಕಾರವನ್ನು ಕೊಡೊಂದಲ್ಲರು ಅಗರಿ ಎಂಟರ್ಪ್ರೈಸಸ್ ವಿಶೇಷವಾದ ರಾಘವೇಂದ್ರ ಅಗರಿ ಮೇರೆಗೆ ಸುರು ಸೊಲ್ಮೆನ ಸಂದಾದ ಒತ್ತುಡು ಸಹಕಾರ ಮಲ್ತೊಂದು ಪ್ರಂಚಿತನ ಮಂಜುಶ್ರೀ ಸಿಲ್ಕ್ ಸೂಪರ್ ಅವತ್ತೊಂದರ ಯಮುನಾ ಆಶಾ ಸಿಟಿ ನರನ್ಸ್ ಬ್ರೆಡ್ ಮಕ್ಕಳ ಮಾತೆರೆಗಳ ಸೊಲ್ಮೆನ ಸಂದ ದಿನಿತ ಪಟ್ಟಂಗು ಸುರು ಮಲ್ಪಂಚಿತನ ಪೊರ್ತುಗಳಿಗೆ ಬಂದಲೆ ವಿಶೇಷವಾದ ಲೋಕದ ಕಣ್ಣು ನಮ್ಮ ತುಳುವ ಮಣ್ಣದ ಕುಲ ಕುಟುಂಬದ ರಕ್ಷಣೆ ಆಗ್ಬೋಡದು ಪಾಪದ ಕುಟುಂಬದ ರಕ್ಷಣೆ ಆಗ್ಬೋಡದು ಸಾಮಾನ್ಯ ಸತ್ಯಗಳು ಗಟ್ಟಬರಿ ಜತ್ತೊಂದು ಬತ್ತದ ಮುಲ್ಪ ನೆಲೆ ಏರ್ಪನ್ನು ಹಂಚಿತಿನ ನಂಬಲಿಗೆಡು ಬದುಕುನಗಳು ನಮ್ಮ ಹಂಚಿತ್ತಿನ ಆ ದೈವಲೆಗೆ ಕಾಲ ಕಾಲಗೂ ಕೊಟ್ಟಿನ ಹಂಚಿತಿನ ಆಗ ಭೋಗ ಪಂಚಪರ್ವಲೆಯನ್ನು ಕೊಂಡೊಂದಾಂಡ ನಮ್ಮನ್ನು ಏಪಲ ಕಾಪು ರಕ್ಷಣೆ ಮಲ್ಪೇರು ಪನ್ನಂಚಿತ್ತಿನ ನಂಬಿಕೆಡು ಬದುಕುನಕರು ಈ ದೈವಾರಾಧನೆ ಬಂದಾಗ ವಿಶೇಷವಾದ ನೆಗತ್ತು ತೋಜುನ ಅಲ್ಪ ದೈವ ಕೊಟ್ಟಿನ ಗಗ್ಗರ ಸೇವೆ ನರ್ತನ ಸೇವೆ ನಮ್ಮ ದಾದ ಅನ್ಪನ ನೇಮಂದ್ ನಿಯಮ ಪ್ರಕಾರ ಆಪಿನ ನೇಮಂದ್ ಬನ್ನಂಚಿತ ನಂಜಿ ಪಾತ್ರಗಳನ್ನು ಈ ನೇಮದ ಕಾಲದ ಬಗ್ಗೆ ಇನ್ನು ಪಾತ್ರ ಕತೆ ಮಲ್ತಂದಲ್ಲ ಬೋಡ್ತಿನಾಥ್ ಮಾಹಿತಿ ಕೊರ್ರೆ 2 ಜನ ಭಿನ್ನಾದಿ ಗೆಡುಕೊಳ್ದೇರು ಒಂಜಿ ಡಾಕ್ಟರ್ ವೈ ಎನ್ ಶೆಟ್ರು ಏಪದ ಲೆಕ್ಕನೆ ಇಲ್ಲ ನಿಕಲೆ ಬೋಡ್ತಿನಾಥ್ ಮಾಹಿತಿನ ಕೊರ್ರೆಲ್ಲರು ಅಂಚಿನೆ ದೈವಾರಾಧನೆದ ಕಲಟ್ಟು ಮದಿಪು ಮಧ್ಯಸ್ಥರಾದ ನಾರು ದಿಕ್ಕಿಗೆ ಬೋದು ಮಿಂಚೊಂದು ಪುನಂಚಿತ್ತಿನ ನಮ್ಮ ಕಿಶೋರ್ ಶೆಟ್ಟಿ ದೆಪ್ಪುಣಿ ಗೊತ್ತು ಆರ್ಲರ ಮುಟ್ಟುಗುಲೇರು ವಿಶೇಷವಾದ ಆರ್ನ ಬಗ್ಗೆ ನಿರ್ದೂಲ ಪಂತೆ ಆನಿ 2000 ವರುಮನೆ ಇಸ್ವಿಡು ಧರ್ಮಸ್ಥಳದ ಉಜಿರೆಡ್ ನಡತೆ ಚಿತ್ತನ ವಿಶ್ವ ತುಳು ಸಮ್ಮೇಳನಡು ಮದಿಪುದ ಒಂಜಿ ಪಂತೋಡು ಸುರುತೆ ನಮಗೆ ಎಂದಿನಾರ್ಲ ಈ ಜಕ್ಕಡ ಜವನೆ ಕಿಶೋರ್ ಶೆಟ್ಟಿ ದೆಪ್ಪುಡಿ ಗೊತ್ತು 2 ಜನ ನಿಕಲ ಮಾತೆರ ಪರವಾದ ಮೋಕಿಡು ಎದುಕೊಂಡಂದ್ರೆ ಲೆಪ್ಪು ಕೊರ್ಲೆ ಆಸ್ಪತ್ ಮುಜ ಆಸ್ಪತ್ರೆ 32 10 ಲೆಪ್ಪು ಕೊರ್ಲೆ ನೇಮದ ಕಲ ಡಾಕ್ಟ್ರೆ ನೇಮದ ಕಲ ನಮ್ಮ ದೈವಾರಾಧನೆ ಒಂಜಿ ಪಾತ್ರೆ ಉಂಡು ರಡ್ಡು ಹೋಮ ಒಂಜಿ ನೇಮ ಈ ರಡ್ಡು ಹೋಮ ಮನ್ನಂಗ ಚೌತಿಲ ಪರ್ಬಲ ಒಕ್ಕ ಇಲ್ಲಿ 10 ದಿನ ದೈವಲೆಗೆ ಮಾತ ವರ್ಷದ ನೇಮ ಇಜ್ಜಿ ಊರುದ ತರವಾಡದ ಕೆಲವು ಕಡೆ ಇಟ್ಟು ಮಾತ್ರ ಮಾಗಣದ ಈ ದೈವಲೆಗೆ ಮಾತ್ರ ವರ್ಷಲ ನೇಮ ಉಂಟು ಪಾತ್ರೆ ಬೈದಿನಿ ಈ ಗ್ರಾಮ ದೇವರಿಗೆ ಗ್ರಾಮ ದೈವಲೆಗೆ ಈ ರಡ್ಡು ಹೋಮ ಒಂಜಿ ನೇಮ ಬಬ್ಬುನೆಕ್ಕ ಒಂಚೂರು ವ್ಯತ್ಯಾಸ ಉಂಟು ಒಂಜಿ ಮರಡ್ಡು ಒಂಜಿ ಹೋಮ ರಡ್ಡು ನೇಮ ರಡ್ಡು ನೇಮ ಅಲ್ಪ ನಡಪೂಜಿ ವರ್ಷ ಮೂಲಗಾದೆ ಪನ್ಪುಣವು ರಡ್ಡು ಹೋಮ ಒಂಜಿ ನೇಮ ಪನ್ನಗ ಚೌತಿಲ ನಂಗೆ ಪರ್ಬರ ದೈವಾರಾಧನೆ ಬಾರಿ ಮಲ್ಲ ಪರ್ವ ಅಂಚ ಈ ನೇಮ ಪನ್ಪುಣ ರೀತಿ ಪಣ್ಲೆಕ್ಕನೆ ನಿಯಮ ಪನ್ಪುಣ ಕನ್ನಡ ಪದ ಪರ್ಲೆಯವು ಅಥವಾ ಆ ನೇಮನ ಇಷ್ಟಡು ಉಲ್ಲೆ ಬಂದಾಗ ತುಳುತ್ತ ಶಬ್ದಲ ಉಪ್ಪರಿಗೆ ಒಟ್ಟಿಗೆ ಕೆಲವು ಕಟ್ಟುಕಟ್ಲೆಯನ್ನು ಕರಿತೊಂದು ನಡಪುನಂಚಿನ ಒಂಜಿ ದೈವಾರಾಧನೆ ಭೂತಾರಾಧನೆ ಈ ನೇಮದ ಕಲಟ್ಟು ನಂಗೆ ಮಾತೆಲ್ಲ ಗೊತ್ತಿತ್ತು ಲೆಕ್ಕ ಈ 14 ಕಟ್ಟು ಕರಿತದ ನಡಪುನಂಚಿನ ನೇಮಗಳು ಮಾಗಣದ ದೈವಲೆಗೆ ಮಾತ್ರ ನಡಪು ಐದು ಬೊಕ್ಕ ಇಲ್ಲಿ 10 ದಿನಕ್ಕೆ ಕೆಲವಕ್ಕೆ ಈ ದೈವಾರಾಧನೆದ ಅಥವಾ ಭೂತಾರಾಧನೆದ ಕಲಟ್ಟು ಕೋಲ ಅಂದ್ ನಡಪು ನೇಮ ಅಂದ್ ನಡಪು ಮೆಚ್ಚಿ ನಡಪು ಜಾಲಾಟ ನಡಪು ದೇಯಿ ನಳಿಕೆ ನಡಪು ಬೊಕ್ಕ ಪಾಣರಾಟ ನಡಪು ಅಂಚ ಗೆಂಡ ಸೇವೆ ಈ ಬಡಕಾಯಿ ಪೋಣಂದ ಗೆಂಡ ಸೇವೆಲ್ಲ ಭೂತಾರಾಧನೆ ದೈವಾರಾಧನೆ ಬೇತೆ ಬೇತೆ ರೀತಿದ ನೇಮದ ಕಲಕ್ಕಲು ಅಂಚಿನ ದೈವ ನಮ್ಮೊಲಿಗೆ ಒಲ್ಪೊಡ್ದು ಶುರು ಆಪುಂಡು ಬಂದಾಗ ಕಾಟು ಕಲ್ಲು ಇಡ್ತು ನೀ ಬಂಗಾರದ ಮುಖ ಮಾತ ಆತದು ಈ ಪಾಷಾಣ ದೇವತೆ ಅಂದಿತ್ತ ವೈದಿಕರು ಪಂಪೇರೆ ಅಂತ ಕಾಟು ಕಲ್ಲಿಡು ದೈವವನ್ನು ನಂಬುದು ಐಕಲ ಒಂಜಿ ನೇಮಂಡು ಇತ್ತ ಗುಳಿಗೆ ಪನ್ಪುಣ ಅಂಚಿನ ಒಂಜಿ ದೈವ ಗುಡ್ಡೆಡು ಕಾಟು ಕಲ್ಲಿಡು ಪಾಂಡ ಅಂಚಿನ ದೈವ ಅಂಚನೆ ಬೇತೆ ಬೇತೆ ದೈವಲೆಗೆ ಬೇತೆ ಬೇತೆ ಸ್ವರೂಪದ ಸೇವೆ ನಡಪಲಿಕ್ಕೆ ಈ ಭೂತ ಕೋಲ ಪನ್ಪುಣ ಹಿಡಿದು ಒಂಜಿ ಚೂರು ಮಿತ್ತರದ ಶಬ್ದ ನೇಮ ಅಂದ ಐದು ಪಕ್ಕ ಧರ್ಮ ನೇಮ ಇತ್ತೆ ಮರಣಿಂಜಿ ವೈಕ್ ಧರ್ಮ ನೇಮ ಅವೊಂದು ತಿಜ ಐಕ್ಳಿಗೆ ಮಾತ ಇತ್ತೆ ಪೂರ ಧರ್ಮ ನೇಮ ಅಂದ್ ಪಂಪನ ಉಪತಾರ ಬರ್ತದೆ ಧರ್ಮ ನೇಮದ ಕಟ್ಟಲೆ ಬೇತ ಇತ್ತೆ ಗೊತ್ತಿನವ್ರಲ್ಲೇ ಆ ರೀತಿ ಪಂಪೆ ಧರ್ಮ ನೇಮ ಇಂಚ ಸಾಮಾನ್ಯ ಕೋಲೋತ್ಸವ ನೇಮೋತ್ಸವ ಐತವಾಗ ಎಟ್ಲ ಬಾತಿರ್ಗ ಮದಿಪು ಬಂದಾಗ ದೈವದ ನೆಟ್ಟೆ ಬರ್ಪುಣ ದೈವದ ಕಲಟೆ ನುಡಿ ಕಟ್ಟುನು ಮಾಯ ಪಿರವು ಮದಿಪು ದುಂಬು ಮದಿಪು ಇರೋ ಮದಿಪುಗೆ 7 ಪಿರೋ ಅಂತ ಅಂದು ಮಾಯನೆ ಬಂದ್ಪುಂಡು ಮದಿಪುದ ಮಧ್ಯಸ್ಥರ ಅದು ನೇಮದ ಕಲ ಎಂಚು ಶುರು ಹಾಕೊಂಡು ನೋಡ್ಕೊಂಡು ಸುರುಕಾದ ಒಂಜಿ ತಿರಿಯೊನ್ನ ವಿಷಯ ಏನಪ್ಪನ್ನಾಗ
ಗುರುಕುಲ್ ಬಂಡೇರು ರಡ್ಡು ಹೋಮ ಉಂಜಿ ನೇಮ ಬಂದೆ ಬಹುಶಃ ಇನ್ನು ಹೆಚ್ಚಿನ ಮಧುತ ಕಲೆಗಳು ಗೊತ್ತುಪ್ಪಂದು ರಡ್ಡು ಹೋಮ ಉಂಜಿ ನೇಮ ಪಂಡದಾದ ಇತ್ತೆ ನೇಮದ ಕಲೆಕ್ಟ್ ರಡ್ಡು ಹೋಮ ಉಂಜಿ ನೇಮ ಏನ ಪಂಡಾಗ ಉಂಜಿ ಶುದ್ಧದ ಹೋಮ ಐದು ನಡುಮ ನೆಚ್ಚಿದ ಹೋಮ ಒಂದಕ್ಕೆ ರಡ್ಡು ಹೋಮ ಉಂಜಿ ನೇಮ ಪಂಡ ಮಸ್ತ್ ಜನ ಉಳ್ಳೇರು ಅವು ಮೂಜಿ ಹೋಮ ದಿವರೆ ಬಲ್ಲಿಯ ರಡ್ಡೆ ಹೋಮ ರಡ್ಡು ಹೋಮ ಉಂಜಿ ನೇಮ ಅಂದೆ ಇನಿ ಅವಿನ ತಿರುವಿನ ಚಿತ್ರ ಬಾರಿ ಪ್ರಾಮುಖ್ಯತೆ ಉಂಟು ದೇಗ ಪಣ್ಣ ರಡ್ಡು ಹೋಮ ಉಂಜಿ ನೇಮ ಪಣ್ಣ ಚೌತಿ ಪರ್ಬದ ರಡ್ಡು ಹೋಮ ಏನಿಡ್ದ ಬಕ್ಕ ವರ್ಷ ಪ್ರತಿ ರಾಜೇಂದ್ರ ಯೋಲೆ ನಡಪುಣ ಚಿತ್ರ ಉಂಜಿ ನೇಮಗೂ ರಡ್ಡು ಹೋಮ ಉಂಜಿ ನೇಮ ಪನ್ಪುಣ ಚಿತ್ರ ಬರ್ತದೆ ಒಂದಿನ ಎನ್ನಂಚಿನ ಮಧು ತಕ್ಕುಲ ತಿರಿಯ ನೋಡು ಒಂದು ಏನು ಪನ್ಪಿನಿ ಸ್ಪಷ್ಟವಾದ ಒಂದು ಸಂದೇಶವನ್ನು ಕೊಡ್ಪಿನಿ ಒಂದಿತ ಬಗ್ಗೆ ಬಾರಿ ತಿರಿಯರಂಡು ಗುರುಕುಲ್ ಬಂಡೇರೆ ನಿಯಮ ಇತ್ತನ ನಂಡು ನೇಮ ಅಂದ್ರೆ ನಮ್ಮನ ಹಿರಿಯರನ್ನ ಕುಲ್ ಬಂಡೇರೆ ಒಂಜಿ ಚಾಕಿರಿ ವರ್ಗ ಅವು ದೈವಾರಾಧನೆ ಮಲ್ಪುನ ಎತ್ತು ಚಾಕ್ರಿ ವರ್ಗದ ಕುಲು ಕೋಲ ಕಟ್ಟುನ ಕುಲುಂದತ್ತೆ ದರ್ಶನದ ಕುಲ ಪರ್ಯೋ ಮಧು ತಕುಲ ಅದು ಪರ್ಯೋ ಅತ್ತ ಒಂದೆ ಐತೆ ಬೇತೆ ಬೇತೆ ಚಾಕ್ರಿ ವರ್ಗದ ಕುಲು ಜೀಟಿಗೆ ಪತ್ತು ನಾವು ಬುಲ್ಕುಡದ ಕುಲ ಅವಡು ಇಂಚಿತ್ರ ಪೂರ ಚಾಕ್ರಿ ವರ್ಗದ ಕುಲ ನಿಯಮ ಹೊಡಿತದ ನಡಪುಣ ಚಿತ್ರ ಒಂಜಿ ಕಟ್ಟುಪಾಡ್ಲದ ಕ್ರಮ ಕುಲಿನೊಂಡ ಅವು ನೇಮ ಅದು ಪರಿವರ್ತನೆ ಆಪುಂಡು ಆ ದೈವಿಕವಾಂಚಿತ್ತಿನ ಶಕ್ತಿ ಅವಳು ಒಲೆತು ಬರ್ಪುಂಡು ಅಂತ ಬಂತೇನೆ ಇನಿ ನಮ್ಮ ನಿಯಮಗಳನ್ನ ತತ್ತೊಂದಿಲ್ಲ ನಿಷ್ಠೆಲೇನೆ ತತ್ತೊಂದಿಲ್ಲ ನೇಮದ ಕಲ ಅವು ಪರಿಪೂರ್ಣತೆ ಇಜ್ಜಿ ಎಂದು ನಮಗೆ ಪನ್ನಲಿ ಸ್ಪಷ್ಟವಾದ ಖಂಡಿತ ಖಂಡಿತ ಇದು ನೇಮ ಉಲ್ಪೊಡ್ದು ಶುರು ಆಪುಂಡು ನೇಮದ ನಮ್ಮ ಶುರು ಆಪಿನ ಉಲ್ಪೊಡ್ದು ಅಂದ ಪ್ರಶ್ನೆ ಎಣ್ಣೆ ಬೂಲೆ ಇರ್ದು ಪಿರಿ ಬೂಲೆ ಮುಟ್ಟ ನೇಮದ ಕಟ್ಲೆ ನಡಪುಂಡು 14 ಕಟ್ಲೆದ ಮಾಯಗಾರೆ ಅಂತ ಬಂತಾರೆ ನಮ್ಮ ರಾಜಂದ ಇವಲಿಗೆ 14 ಕಟ್ಲೆದ ಮಾಯಗಾರೆ ಬಂದೆ ನಾನು ಐದು ದುಂಬು ಇತ್ತೆ ನಮ್ಮ ಪಿರಾಕ ನೋಡುದಾಂಡ ಪಾತ್ರದಂಡ ಒಂಜಿ ನೇಮ ಕೊರ್ಪುಡುಂದಾಂಡ ಸುರುಟು ದೈವಡ ಅನುಕೆ ನೋಡು ಮಣ್ಣ ಮುಹೂರ್ತ ಕೂಡ ಅವರನ್ನು ಐಕ್ ಮಣ್ಣ ಮುಹೂರ್ತ ಅಂದ್ ಪಂಡ್ ಮಣ್ಣದ ಪಾತೆರ ಅಂದ್ ಬಂತಾರೆ ಮಣ್ಣದಾದ ಪಾತೆರ ಆಯ್ತ ಅರ್ಥ ಇಂಚಿನ ಬಂದಾಗ ದೈವ ಬಂದ್ಪುಣ ಈ ಮಣ್ಣದ ಸತ್ಯ ಮುಂಚಾದ ಮಣ್ಣು ಪತ್ತದ ಊರು ಸೇರಿದು ಒಂಜಿ ಪ್ರಾರ್ಥನೆ ಮಲ್ಪರೆಗುಂಡು ಐಕ್ ಮಣ್ಣ ಮುಹೂರ್ತ ಅಂದ್ ಮಣ್ಪೇರು ಮಣ್ಣ ಮುಹೂರ್ತ ಆಯ್ನ ಬೆರಿಕ್ ಅಲ್ಪ ಕೋರಿಗುಂಟ ಪಾಡ್ದು ಐದು ಬಕ್ಕ ಕೈಲು ಕಡುಪು ಇನ್ನು ಕೆಲವು ಕಡೆ ಕೈಲು ಕಡುಪುನ ಪದ್ಧತಿ ಉಂಡು ಪರದ ಕೈಲನ್ನು ಅಂಗಡಿ ಇದ್ದು ಪತ್ತೊಂಬರು ನಿಜವಾದ ಆ ನೇಮ ಕೊರ್ಪುನ ಆ ಇಲ್ಲಡು ಒಂಜಿ ಬಾರಿ ನಡೆದು ಕೈಲು ಪಾಡ್ದಿಪ್ಪುಡು ಆ ಪೊರ್ತುಗೆ ಆ ಕೈಲನ್ನು ಕಟ್ತದಕ್ಕಂಥದ್ದು ದೈವಸ್ಥಾನದ ಉಲಾಯಿ ಕಟ್ಟೋಡು ಆ ಉಲಾಯಿ ಕಟ್ಟದಿನಂಚಿನ ಕೈಲು ನೇಮದ ಪೊರ್ತುಗೆ ಪರಂದೋಡು ಅವು ಒಂದು ದಿನ ದುಂಬಿ ಅವೇನು ಕೈಲಿ ಕಟ್ತದ ಕಂತದ ಒಂದೆಟ್ಟು ಸಾನದ ಉಲಾಯ್ದು ಕಟ್ಟು ಅವು ಕೈಲಿ ಕಡುಪುನು ಒಂದು ಬಂದೆ ಕೈಲಿ ಕಡುಪುನ ಹೇಳ್ಬೇಕ ಜಾಲ ಮುಹೂರ್ತ ಅಂದು ಈಗ ಪಾತ್ರ ದೊಡ್ಡ ಡಾಕ್ಟರ್ ಕೆಲವರಿಗೆ ಪ್ರಶ್ನೆ ಉಂಟು ಮತ್ತೆ ಗ್ರಾಮದ ದೈವಸ್ಥಾನ ಉಂಟು ನೇಮ ಅಪ್ಪಣಿರ್ತ ಕೈಲಿ ಕಟ್ಟಿನ ಇರ್ತ ಬಕ್ಕ ಇಲ್ಲಿ ಬರ್ತದೆ ಎಟ್ಟೆ ಕೆಲವು ಸಲ ಅವಲಿಯ ಮತ್ತು ಹೊರ ನಮ್ಮ ದೈವ ಒಂದು ಸಂಕಲ್ಪ ಮಾಡ್ತಾರ ಕೋರಿಗುಂಟ ಅದು ನಮ್ಮ ಕೈಲಿ ಕಟ್ಪುಣ ದುಂಬೆ ಕೋರಿಗುಂಟ ಏನು ಹಿಡಿದ ಬಕ್ಕ ಒಂದು ನಿಷೇಧ ಉಂಟು ನಮ್ಮ ಊರುಡು ಎಂಚ ಕೊಡಿಯರುಂಡ ದೇವಸ್ಥಾನಗಳಿಗೆ ಅವೇ ನಿಷೇಧ ನೆಕ್ಲ ಉಂಟು ಕೋರಿಗುಂಟ ಪಾಡ್ಲಿಕ್ಕೆ ನಿಕಲಿಗೆ ಕೋರಿಗುಂಟ ಪಾಡ್ದು ಅವೇನು ಕಡತ್ತು ಪೋಯಿನಕಲಿಗೆ ಆಯ್ನಂಚಿನ ಸಮಸ್ಯೆಗಳನ್ನು ನಮ್ಮ ಜ್ವಲಂತವಾದ ತೂಪ ಮೂಢನಂಬಿಕೆ ಬಂದ್ರೆ ಕೋರಿಗುಂಟ ಏನು ಹೇಳ್ಬೇಕು ಒಂದು ನಿಷೇಧ ಉಂಟು ಇತ್ತೆ ಕೆಲವು ಸರಿ ಅನಿವಾರ್ಯ ಆಪುಡು ಅವು ದಿನ ಯಪನೆ ಆದಾತ ದಾದ ಆತು ಅಪಗ ಈಗ ದಾದ ವ್ಯವಸ್ಥೆ ತಪ್ಪು ಕಾಣಿಕೆ ಬಂದ್ಬಿಡ ಒರೆಗೆ ಬೆರಿಕ್ ನಾಲ್ ಬುಡ್ದು ಎಣ್ಣೆ ಪೂಚಿನ ವ್ಯವಸ್ಥೆ ಮಾತೆಟ್ಲ ತಪ್ಪು ಕಾಣಿಕೆ ಅನ್ಬೋದು ದುಮ್ಮು ಕೊಡೆಯರು ಹೇಳ್ಬೇಕ ಊರು ಬಿಡ್ದು ಪೋರಾಗಿಜ್ಜಿ ಒಂಜೋಳೆ ಪೋಯಿಂದಾಂಡಲ್ಲ ಕೊಡಿ ಜಾಪಿನ ಅವ್ರು ಇಂಚಿನ ಕ್ರಮ ಮಾತ ಉಂಡು ಅವೇನಿತ್ತೆ ನಮ್ಮ ಮನುಷ್ಯ ತನ್ನ ಅನುಕೂಲಗೋಸ್ಕರ ಮಲ್ದನೆ ಇತ್ತದ ಕಾಲಮಾನದ ಸ್ಥಿತಿಲ ಅಂಚೆನೆ ಉಂಡು ಆಗ ಆತೆ ದಿನ ಅವಳು ಊರುಡು ಪರ ಉರುಡಿತಿನ ಊರುಡು ಕುಲ್ಲರಕ್ಕೆ ಸಾಧ್ಯ ಒಂದಕ್ಕೆ ಪ್ರಾಯಶಃ ಈ ತಪ್ಪು ಕಾಣಿಕೆ ಬಂದ್ಬಿಡ ಅಲ್ಪೊಡ್ದು ಶುರು ಹಣದಾದ ಗೊತ್ತುಜಿ ಅಣ್ಣ ಒಂಜಿ ಕಾಲೋಡು ಅಂಚಿನ ಒಂಜಿ ವ್ಯವಸ್ಥೆ ಇತ್ತುಜಿ ತಪ್ಪು ಕಾಣಿಕೆ ಮಾಡಿ ಅವು ನಮ್ಮ ನಾಲ ಬುಡ್ದು ಎಣ್ಣೆ ಪೂಜೆ ಲೆಕ್ಕನೆ ಅದು ಬಹುಶಃ ಕಿಶೋರಿಗೆ ಮಸ್ತ್ ಅನುಭವ ಬರು ಇಂಚ ನಮ್ಮಡಲ್ಲ ಎಷ್ಟೋ ಜನಕ್ಕೆ ಏನು ಅದೀತೆ ನಡಪುಣ ಅಂಚೆನೆ ಐತೆ ದೈವಾಲಯಡ್ಲ ಒಂಜಿ ನೇಮ ಏನಿರ್ದು ಬಕ್ಕೊಂಡು ಮುಗ ಏರ್ದು ಮುಗ ಜಾನ ಮುಟ್ಟ ಪೋರೆ ಬಲ್ಲಿ ಪಂದ್ ಅಂಡ ಇನ್ನಿತ ದಿನೊಟ್ಟು ಮಸ್ತ್ ಜನ ಪೋಪೇರು ಸಮಯದ ಬೊಕ್ಕ ಮಲ್ಲ ವಿಚಾರ ಏನ ಪಣ್ಣಾಗ
ಆ ಮುಗ ಏರ್ದು ಮುಗ ಜಾನ ಮುಟ್ಟ ಪೋರೆ ಬಲ್ಲಿ ಪಂಪಿಟ್ಟೊಂಜಿನ ಮನೆ ಹಿರಿಯರ್ನ ಕುಳಿನ ಕಟ್ಟಪಾಡು ಮಲ್ದಿರ ಅವು ಸತ್ಯ ಐಟು ಶಕ್ತಿಲುಂಡು ಇಟ್ಟು ಕಲೆಲುಂಡು ಅಂದ್ರೆ ಇನಿತ ದಿನೊಟ್ಟದಾತನ ಪನ್ನಾಗ ಮುಗ ಒಂಜಿ 16 ಗಂಟೆ ರಾತ್ರಿಗೆ ಏರಿಯಾಡ ಅವು ಕಾಂಡ ಒರಂಬ 10 ಗಂಟೆ ಮುಟ್ಟಲ್ಲ ಮುಗ ಜಾಪಿನ ಕೆಲಸ ಹೆಚ್ಚು ಪೂರ ಐಟೆ ತೀರ್ಮಾನ ಈನ ಕೇಂದ್ರತನ ಲೈಟಿಗೇನು ನಿಜವಾದ ಕ್ರಮಗಳು ಒಂದು ಅಂಚಿನ ಕ್ರಮ ಪೂರ ಇತ್ತುಜೆ ಇಂಕ ತೆರೆದಿನ ಮಟ್ಟಿಗೆ ಐತೆ ಗುರುಕುಲೆ ಗೊತ್ತುಪ್ಪ ಮಾತ್ರ ಹೊರತು ಇತ್ತೆ ಆಯ್ ಬೊಂಬೆ ಪರ ಟ್ರೈನ್ ಟಿಕೆಟ್ಲ ಮುಗ ಏರ್ದಕ್ಕೇನು ಅಂಚತನ ಪರಿಸ್ಥಿತಿ ನಮ್ಮ ಬತ್ ಮುಟ್ಟದ ಪನ್ಪುನ ಬೇಜಾರಿ ಒಂದು ಒಂದು ಉಂತೋಡು ನಿಜವಾದ್ಲ ಒಂಚೂರು ಬಗೆಟ್ಗೆ ಏನೋ ಕೊರೋಡು ಮುಗ ಏರ್ನಾಗ ಮಾತ ವಿಚಾರ ಲೈಟ್ ಕೇಂದ್ರ ದೈವದ ನೇಮದ ಈನ ಕಟ್ಲೆ ಉಂಡ ಅವೇನು ಮುಗಿತದ ಮುಗ ಜಾಪಿನಿ ನಿಜವಾದ್ಲ ಮುಗೊಟ್ಟು ಪಾತ್ರೆ ಬಲ್ಲಿ ಪನ್ಪುಚ್ಚುತ್ತ ಕಟ್ಲೆ ಪಾಡ್ಲೆತ್ತಂದ್ರೆ ಇನಿಕ್ಕಿ ನನಗ ಪೂರ ತೀರ್ಮಾನ ಲೈಟ್ ಏನಂತದ ಪಾತ್ರೆ ತತ್ತು ಭಾರಿ ತೊಂದರೆ ಅದು ಇತ್ತ ಇನ್ನ ಬನ್ನಾಗ ಮುಗ ಏರ್ನ ಇರ್ಬೇಕು ಪೂರ ತೀರ್ಮಾನ ಲೈಟೆ ಐಟ್ ಪಾತ್ರೆ ನಿಜ ಲಾಸ್ಟ್ಗೆ ಐ ಮುಗ ಜಾಪಿನಿ ಬಾರ್ನೆ ಪಂಚಾಮೃತ ಮುಗಿಯುಂಡು ಆಂಟಿ ಅದೇ ಮುಗತ ವಿಷಯ ಅವು ಮುಗ ಏರ್ದಿತ್ತೆ ಒಂಜಿ ಗಡಿ ಬತ್ತಿನ ಗೊತ್ತಿನಾರೆ ಗಡಿ ಕೊರೋಡು ಮುಖ ಏರ್ದೆ ಕೊರೋಡು ಭಾರಿ ಅಗತ್ಯದವು ಮಾತ್ರ ಉಂಡು ಅವೇನು ಮಾತ್ರ ಮುಗ ಏರ್ನ ಪೊರ್ತುಂಡು ಮಲ್ಪುಡು ಊರದ ಮಲ್ಲ ನ್ಯಾಯತಿನ ಮಾತ್ರ ಅಲ್ಪ ಸಗನ ತೀರ್ಮಾನ ಕೊರೋಡು ಇತ್ತಿನ ಒಂದು ಹೆಂಕಲ್ನ ಪೆತ್ತ ಕಂಜಿದ ಅಥವಾ ಒಂದೇತ ಮಾತ ಒಂದೇನು ಪ್ರಶ್ನೆಲೇನು ಅಲ್ಪಕ್ಕೇನು ಇಜ್ಜ ಕಠಿಣ ಪನ್ಪೇರ ಅವೇನು ಪೂರ ಇತ್ತೆ ಕೇಂದ್ರ ಪೊರ್ತು ಮುಗಜಾದ ಬರ್ಪಾಪಾಗಿ ತೀರ್ಮಾನ ಅವಕಾಶ ದುಮ್ಮದ ಕಾಲೊಡಿತ್ತಿಜಿ ಊರದ ಮಲ್ಲ ನ್ಯಾಯ ಇತ್ತಂಡು ಅಥವಾ ಗಡಿ ಕೊರ್ರೆ ಉಂಡು ಎಣ್ಣೆ ಕೊರ್ರೆ ಉಂಡು ಆ ಪೊರ್ತುಡು ಮಾತ್ರ ಅಲ್ಪ ಇತ್ತು ಇತ್ತೆಲ್ಲ ಎಣ್ಣೆ ಬುಲ್ಯ ಸಮೇತ ಮಾನೆಚ್ಚಿಡೆ ಕೊರ್ಪೇರು ಎಣ್ಣೆ ಬುಳ್ಳಿ ಆಯ್ತು ಈ ಎಣ್ಣೆ ಕೊರ್ಪುನ ಅಥವಾ ಗಡಿ ಕೊರ್ಪುನ ಕ್ರಮನು ಮಾನಿಚ್ಚಿಡೆ ಮಲ್ತೊಂದುಲ್ಲೇರು ಅಂಚ ಅದು ಒಂಜಿ ಕಾಲೋಡು ಇಂಚೆತ್ತನ ಬಂದಾಗ ಆಯೇ ದೈವನೇ ಬತ್ತಿ ಲೆಕ್ಕನೆ ಅವು ಹೊರ ಮುಗ ಏರ್ನು ಮಣ್ಣಾಗ ಅದಕ್ಕೆ ಒಂಜಿ ಮಲ್ಲ ಶಕ್ತಿ ಐತೆ ಉಲಾಡು ಉಪ್ಪುಂಡ ಆ ನಮ್ಮೊಲ್ಗೆ ನಮ್ಮ ದುಮ್ಮದ ಕಾಲದ ಕೆಳಗಿತ್ತು ನಮ್ಮ ಇತ್ತ ಹೆಚ್ಚಿನ ಪಾತ್ರೆಯನ್ನು ಮಾತ್ರ ಪಣ್ಣುವೇರು ಮಕ್ಕಳು ಪೂರ ಮೂಢನಂಬಿಕೆಯನ್ನು ಪ್ರಚಾರ ಮಲ್ಪನ ಹಾಕಲು ಬಂದಿದೆ ಆ ಜನ ಡಾಕ್ಟರ್ ಎಲ್ಲ ಬಂತೇನೆ ಮೂಢನಂಬಿಕೆ ಹೆಂಗೆ ಸುರುತಾಪವಾದ ಎನ್ನ ಮಿತ್ತು ಬರ್ಲಯ್ಯ ನೆತ್ತ ಒಂದು ಪಿರಾವಡು ಮಲ್ಲ ಸತ್ಯ ಉಂಡು ಅವು ನಿಗೂಢ ಸತ್ಯ ಮೂಢನಂಬಿಕೆ ಬಂದಾಗಲೇ ದಾಲಾಲ್ ಬರಲ್ಲ ಕಲಕವತ್ತು ತುಯ್ಯರಡ ಎಲ್ಲ ಗೊತ್ತಾಗ್ತಾ ಸ್ವಂತ ಅನುಭವ ನಮ್ಮ ಅನುಭವಿಸ ಉಂಡವು ಈ ಪ್ರಪಂಚದ ಒಂಜಿ ಮಲ್ಲ ಶಕ್ತಿ ಉಂಡು ಅವು ದೇವರೇ ಉಂಡು ಪನ್ಪುಣೆಯನ್ನು ನಮ್ಮ ಸ್ವತಃ ಅನುಭವಿಸಾದು ತೆರೆಯೋಡು ವಿನಃ ಒರಿ ಪನ್ನೇನು ಒರಿ ಉಂಡು ಪನ್ಪೆ ಒರಿ ಇಜ್ಜೆ ಪನ್ಪೆ ಪಂಡ ನಮ್ಮ ಅವೇನ ಅನುಭವಿಸಾದೆ ನಮ್ಮ ನುಂಗೆ ತೊಗೊಂಡು ಎಣ್ಣೆ ಬುಲ್ ಹಿಡಿದು ಉಂಡ ಎಣ್ಣೆ ಬುಲ್ ಕೊರ್ನಾಗಲ್ಲ ದುಮ್ಮಜಿ ಕ್ರಮ ಐತಲ್ಲ ಈಗ 2 ಪಾತ್ರೆ 12 ಐತ ಬಗೆಟ್ ಸೀದಾ ಕೊರಪಿನೆಲ್ಲ ನಮಗೆ ತೋರಿಸ್ತಾರೆ ಇತ್ತೆ ಇನ್ನ ಪಟಾಕ ಚಾಕಿರಿ ಮಾನ್ಯ ಐತ ಬೇತ ವಿಭಾಗದಕ್ಕೂ ಎಣ್ಣೆ ಬುಲೆ ಕೊರಪ ಎಣ್ಣೆ ಬುಲೆ ಕೊರಪ ಬಂದು ರಾಜ್ಯಡಕ್ಕೆ ಎಂದು ಕೊರಪು ಮುಂಚಿನ ಕಟ್ಟುಪಾಡ್ಲೆ ಐತೆ ನಡಪುಂಡು ದುಂಬು ಇನ್ನ ಪಣ್ಣಕ್ಕೆ ಪ್ರಾರ್ಥನೆ ಮಾಡ್ತದೆ ಕೈ ಮುಗಿದು ಇಡೀ ಕುಟುಂಬ ಐತೆ ಕುಟುಂಬದ ದೈವ ಅಂದರೆ ಕುಟುಂಬದ ಕಲೆ ಪೂರಲ್ಲಿ ಎತ್ತದೆ ಕೈ ಮುಗಿದು ದಿಸೆ ಮಕ್ಕಳಿಗೆ ಎಣ್ಣೆ ಬೆಲೆ ಕೊರ್ಪುಣ ಚಿತ್ರ ಕ್ರಮ ಐದು ಬಕ್ಕ ಕಲೆಗೆ ಒಂಜಿ ಗೌರವ ಕೊರ್ನೆಲ್ಕ ಎಣ್ಣೆಲೆ ಕೊಡ್ದು ಹೇಗೆ ಪನ್ನಾಗ ಹಾಗೆ ಇಟ್ಟೆ ಎಣ್ಣೆ ಬೆಲೆ ಕೊಡ್ದು ಆಯ್ನ ಕಾಯಾಗೆ ಹೊಸ ಕುಂಟು ಕೊರ್ಪಿನಿ ಅದನ್ನು ಪೂರ ಹಾಗೆ ವ್ಯವಸ್ಥೆ ಮಲ್ತು ಕೊಡ್ತು ಆಯ್ ಬಣ್ಣಗು ತಯಾರಾದ ಆಯ್ ನೇಮ ಕಟ್ಟರೆ ತಯಾರಾದ ಬರ್ಪಿನ ಅಡಿ ಮುಟ್ಟ ಆಯ್ನ ಪುರ್ಲುಡು ತೂಪುಣ ಚಿತ್ರ ಕ್ರಮ ನಡ್ತೊಂದಿತ್ತಾನೆ ಇತ್ತೆ ಇನ್ನ ಪನ್ನಾಗ ಎಣ್ಣೆ ಬೆಲೆ ಕೊರಿಯರು ಒಣಸಗೆ ಪೋಯರು ಅವು ದೈವಾರದ ಕಟ್ಟುಪಾಡ್ಲಿಡೆ ಮಸ್ತ್ ವ್ಯತ್ಯಾಸ ಅವನು ಪಡಿಯರಿ ಅಂದ್ ಪಡಿಯರಿ ಪತ್ತದಿ ಎಣ್ಣೆ ಪುಲ್ಲೆ ಎಲ್ಲ 12 ಅಂದ್ ಪಡಿಯರಿ ಬರ್ತದೆ ಅಂತ ಮತ್ತದು ಆಕಲು ಪನ್ಪಿನಲ್ಲ ಉಂಡು ಎನ್ನ ರಾಜ್ಯೋಗು ಬೆರಿಪಾಡೊಂದು ಬರ್ತದೆ ಈ ರಾಜ್ಯೋಗು ಬಂಜವಾಡೊಂದು ಬೇರೆ ದೈವ ಪನ್ಪಾಯಲಕಾಯ ಮಲ್ಪೆ ಮಲ್ಪೆ ಯಾನೆ ಪನ್ಪಿನ ಆಂಬಾವಡು ಮಲ್ಪುನತ್ತೆ ಎನ್ನ ಹಿರಿಯರ ನಕಲು ಮಲ್ತದೆ ಎನ್ನ ಗುರು ಹಿರಿಯರು ಉಪದೇಶ ಕೊಡ್ತಿನ ಪ್ರಕಾರ ಮಣ್ಣಗೆ ದೈವಗೂ ಸರಿಯಾದ ನಡಪು ಪನ್ಪಿನ ಉಂಡು ಯಾಕಡೆ ಒಂಜೀರು ಪಾತ್ರ ಪಂಡರು ಮುಗ ಏರ್ದು ಪನ್ಪೇರು ಪಂದೆ ಮುಗ ಏರ್ದು ಪನ್ಪೇರು ಕೆಲ ವಿಷಯ ಬಂದಾಗ ಒಂದು ವಿಚಾರ ಚರ್ಚೆಗೂ ಬಡ್ಚಿ ಬಂದೆ ಅಂದ್ರೆ ಇನ್ನೀನಾತನ ಪನ್ನಾಗ ಎನ್ನಂಚಿನ ಒಂಜಿ ಮದುತೈ ಒರಿಯನ್ ಲೆತಂಪೋದು ಎಣ್ಣೆ ಇಲ್ಲದ ಪೆತ್ತದಾಕಬೋತು ಪನ್ನಾಗ ಆಯೆ ಪಂಡ್ರೆ ತಯಾರಿಜಿ ದೇ ಪಣ್ಣ ಅರೇಗೆ ಬೇಜಾರಾಪುಣ್ ಮದುತರೆ ಬೇಜಾರಾಪುಣ್ ಒಂದು ಆಯೇಗೆ ತೀರ್ಮಾನ ಕೊರ್ಪೆ ವಾ ದೈವಲ
ಅವು ಉಂತೋಡು ಒಂದು ಬಂದ ಖಂಡಿತ ಖಂಡಿತ ಅದನ್ನ ಇತ್ತೆ ಕಿಶೋರು ತಪ್ಪು ಮಲ್ತನಿಲ್ಲ ತಪ್ಪೆ ಖಂಡಿತ ದೈವದ ದೈವದ ಕಲಟೆ ಕುಡೋರಿ ಬತ್ತೆಡಲ್ಲ ಅವೇ ಪಾತ್ರ ಬರೋಡು ಈ ಪೊರ್ತುಡು ತೀರ್ಮಾನ ಅತ್ತೆ ಮುಗಜಾದ ಬತ್ತ ತೀರ್ಮಾನ ಕೊರಪೆ ಪಂಡ ಮುಗಿನ ಒಂದು ಕಿಶೋರು ಬತ್ತೆ ಅನ್ನಾಂಡ ಆಯ್ಕೆ ತೀರ್ಮಾನ ಕೊರಪಿನಿ ಕುಡೋರಿ ಬತ್ತೆ ಅನ್ನಾಂಡ ಒಂದು ಇತ್ಯಾಪಜಿ ಅನ್ನ ಮುಗಜಾದ ಬತ್ತ ತೀರ್ಮಾನ ಕೊರಪೆ ಪಂಡ ಆತ ಕಟ್ಲೆಡು ವ್ಯತ್ಯಾಸ ಬರ್ತನ ಲೆಕ್ಕ ಕೂಡ ಮಾನ್ಯಚಿಡು ದುಂಬು ಬತ್ತು ಪುಂಡ ಇದು ದುಂಬು ಎಲ್ಲ ವಿಷಯ ಅಲ್ಪನೇಕೆ ಅದಕ್ಕೇನು ಜೇರಿ ಅದಾಗ ಐಟ್ಲ ಉಂಡು ಅಕಲೆಗೆ ಮಾನ್ಯ ಚಿರುಡು ಬತ್ತನ ನಾವು ಏಪಲ ಬರ್ಪುಂಡು ಹೈಟಿನಕ್ಕೆ ಇನ್ನು ವಿಷಯ ಉಂಡು ಅಂಚ ಇತ್ತೊಂದು ಸ್ವಚ್ಛ ಭಾರತ ಉಂಡು ಅಂತ ನಮ್ಮ ಸ್ವಚ್ಛ ನೇಮದ ಕಲಲ ಓಡಿ ಶುದ್ಧ ಮಲ್ಪಡು ಬಂದಾಗ ಬೇತೆ ವಿಚಾರಲು ತಾದಿ ತತ್ತಿನೇನು ಅಜಯ ತತ್ತಿನೇನು ಮಾತ ನಿಗುಲು ಇತ್ತೆ ಗುರ್ಕಾರ್ಮೇನ ವಯಸ್ಸನ್ನಗಳು ಅಥವಾ ಮದಿಪು ಬಂಪುನಗಳು ಗುತ್ತದ ಮಕ್ಕಳು ಮಾತ ಅವೇನು ಸರಿ ಮಲ್ಪರಿಗೆ ಸಾಧ್ಯತೆ ಉಂಟು ಊರುಲ್ಲ ಉಂತಾವಲ್ಲಿ ಇತ್ತೆ ಇರು ಎತ್ತಲಕ್ಕಾದ ಬತ್ತಿನೇನು ಇತ್ತಕ್ಕೆ ನೋಡ್ಸಿಂದ ಬೊಕ್ಕ ಮುಗದಾಯನ ಬೊಕ್ಕ ನಿಂಗೆ ಪ್ರಶ್ನೆ ಕೇಳಿದೆ ಖಂಡಿತ ಮಾತಿರ್ಲ ಅರ್ಥ ಮಲ್ತ ನೋಡ ಮಲ್ಪವನ್ನಕ್ಕೂ ಅರ್ಥ ಮಲ್ತೋಡು ಕಟ್ಟುನ ಮಲ್ಲ ತೊಂದರೆ ಏನ ಪನ್ನಾಗ ನೇಮ ಮಲ್ಪವನಕ್ಕೂ ನೀನು ಅರ್ಥ ಮಲ್ತೋನು ಜೀರಂದು ಅನ್ಪಿನಿ ಇದೆ ಮದಿಪುಲ ಮಾಯಲ ಏಕತ್ರ ಒಂದು ಪಾತ್ರ ಒಂದು ಎಂಕಲ್ಲ ಅನುಭವ ಒಂಜಿ ನೇಮಗು ಪೋನಾಗ ಈ ರಾಜ್ಯದ ಕಲ ದೈವದ ಕೊಡಿಯಾಡಿಟ್ಟು ಪೊರ್ಂಜೋಲು ಪೊಣ್ಣುಲು ಬತ್ತು ಕುಲ್ರೆ ಬಲ್ಲಿ ಪನ್ಪುಣ ಸಂಪ್ರದಾಯ ಉಂಟು ಇನ್ನಿಕ್ಕನಗ ಅಕಲ್ನ ಇಲ್ಲದ ಕುಲೆ ಬತ್ತು ಕುಲ್ವೇರು ಕುಲ್ದು ನಮ್ಮ ಪಂಡಾಡ ಮುತ್ತು ಲಕ್ಕೊಡು ನೆಟ ಕುಲ್ರೆ ಬಲ್ಲಿ ಪಣ್ಣಾಗ ಅಕುಲ್ ನಮಕ್ ಗೌರವ ಕೊರ್ಪುಜೇರು ಎರಡನೇ ಸರ್ತಿ ಪಣ್ಣಾಗ ಇಲ್ಲದಾರ ಬತ್ತು ಅನ್ಪೇರು ಅನ್ನ ಮನಿ ಪೋಚನ ಒಂಬೈದ ಕುಲ್ಲು ಉಪ್ಪಾಡ ಕುಲ್ಲು ಅಂತ ಅನ್ಪೇರು ನಮ್ಮ ಬೊಕ್ಕಲ ಪಾತಿರೇಡ ಬರ್ಪಿ ವರ್ಷ ನಮ್ಮನ ಕುಲ್ಲೆ ಪೂಜೆ ಒಂದು ನಡಪುಣ ಚಿತ್ರ ಕಟ್ಲೆ ಸರಿ ಮಲ್ಪರೆ ಪೋಣ ಈ ಸಮಸ್ಯೆ ಹಾಗೆ ಬರ್ಪಿ ವರ್ಷ ಬರೋಡು ಬನ್ಪಿನ ಆಸೆ ಜಿಂದ ಎಕಡೆ ಕಡಿ ಪಾತಿರ್ದು ಲಕ್ಕ ದಕಲೆನ್ಪಿದೆ ಕುಲ್ಲಾವಲಿ ಅಥವಾ ಬಹುಶಃ ಮದಿಪುದಕ್ಕೂ ವಿದೇರ್ದು ಬತ್ತಿನಕುಲು ಮಲ್ಪುನೇ ಇರ್ದು ಆ ಇಲ್ಲದೇರು ಗುರುಕಾಲ ಒಂದು ಪ್ರಮುಖವಾಗಿ ವಿಶೇಷವಾದ ಗಡಿಪತ್ತಿನಕುಲು ಎರುಲ್ಲೇರು ಅಕಲ್ಲ ಕೆಲಸ ಅದು ಗಡಿಪತ್ತಿನಕುಲು ಇಜ್ಜೆರಡಲ್ಲ ಆ ಇಲ್ಲದ ಯಜಮಾನೆ ದೈವದ ಮುಕ್ಕಾಲ್ದಿ ಎರುಲ್ಲೆನಾ ಆಯಪ್ಪ ನೋಡು ಒಂದು ಕುಲ್ನ ಸರಿಯತ್ತ ನಿಕ್ಕುಲು ಪಂದ ಆಯ ಪಣ್ಣ ಆಯ್ನ ಇಲ್ಲದ ಕುಲ್ಕೇನು ನಮ್ಮ ಬಣ್ಣ ಸತಿ ಮೇದೆಯಾಗಿ ಬೈದಿನಿ ಆಯ ಸಂಬಳ ಬೈದಿನಿ ಆಯರ್ ನಮ್ಮನ ಕೇಂದ್ರ ಎಂಕಲ್ನ ದೈವದ ಎದುರು ನಿಂಕುಲು ಕುಲ್ದಿ ನಡೆ ಮುಟ್ಟ ಬನ್ಪಿ ನಡೆ ಮುಟ್ಟಲ್ಲ ಇನ್ನು ಪರಿಸ್ಥಿತಿ ಬತ್ತು ಮುಟ್ಟುದುಂಡು ಒಂದು ಪಣ್ಣಲ್ಲಿ ಡಾಕ್ಟ್ರೆ ಸ್ವಚ್ಛ ಒಳ್ಳೆಟ್ಟು ಒಂದು ಲಂಜ ಐತ ಒಟ್ಟು ಕುಡೊಂಜಿ ಎಂಕ ನೆನಪಾಯಿ ನೆಂಚಿನ ಬಂದಾಗ ಈ SLC ಮಾತ ಪರೀಕ್ಷೆ ಒಂದು ತಯಾರಿ ಪರೀಕ್ಷೆ ಅನ್ನು ಪ್ರಿಪರೇಟರಿ ಈ ಒಂದೇನು ಮಾತ ಅಲ್ಪ ಸಂಘರ್ಷ ಒಂದು ಲೆಕ್ಕ ಅಕ್ಳಿಗೆ ಮಾತ ಈ ಕ್ರಮಕ್ಕಲೇನು ಸುರುಟೆ ಪಂಡು ಬಿಡು ನೇಮದ ದುಂಬೆ ನೇಮಡ್ದು ದುಂಬೆ ಒಂಜಿ ದಿವಸ ಒಂಜಿ ದಿನ ಆಗಲ್ಲ ಇಂಚಿನ ಕೂಡುಗ ಇತ್ತಿನ ಕೂಟ ಇತ್ತಿನ ಅಂಡ ಅಥವಾ ನಮ್ಮ ಮೀಟಿಂಗ್ ಆನಿ ಪನಡು ಇತ್ತು ಮನವಲ್ಲ ಧರ್ಮ ನೇಮಗಳು ಮಾತಾಡ್ದು ಯಾನ್ ಮರಣ ಒಂಜಿ ಧರ್ಮ ನೇಮ ಒಪ್ಪೋಯ ಅವು ಟೀಕೆ ಆಯ್ತು ಅವ್ರು ಅಲ್ಪ ಧರ್ಮ ನೇಮದ ಕ್ರಮನೇ ಬೇತೆ ಅಲ್ಪ ದಂಪ ಏರಾರಾಗಿಜ್ಜಿ ಮೂಲ ಒಂದೇ ಒಂದೆಟ್ಟ ಮೂಜಿ ಅಂತರ್ಚಪ್ಪರ ಪಾಡ್ದು ಅದಕ್ಕೆ ಬಜ್ಜಿ ಮಾಡಲ್ಲ ಅವಡು ಮರ ಒಂದು ಪಾಲದ ಗಜಕಂಬ ಅವಡು ಒಂದು ಮಾತ ಉಂಡು ಅವು ಬಿಡ್ಕ ಅವಳಜ್ಜಿ ಸಿಮೆಂಟದ ದುಂಬುದಾನೆ ಚಪ್ಪರ ಹಿಡ್ದು ಪಕ್ಕ ರೆಡ್ ಮಾರ್ಗಿಲ್ಡು ರೆಡ್ ಶಾಮಿಯಾನದ ಅಂತರ್ಚಪ್ಪರ ಮಲ್ಲ ಇನ್ವಿಟೇಷನ್ ಮಲ್ಲ ಅಡ್ವರ್ಟೈಸ್ಮೆಂಟ್ ಧರ್ಮ ನೇಮ ಅಂತ ಅಕ್ಕಲ್ಲ ಜನಕ್ಕಲೇ ಬಂದ್ಪೇರು ಇಂಕಲ್ಲ ಈ ದೈವಾಗ ಧರ್ಮ ನೇಮ ಇಜ್ಜಿ ಆಂಡ ಅಲ್ಪ ವ್ಯವಸ್ಥೆ ಅಂಡಲ ಧರ್ಮ ನೇಮದ ಮಾತೆಲ್ಲ ಪುದರ್ಗೋಸ್ಕರ ಮಲ್ಪುಣಂದ ಆಂಡ ಒಂಜಿ ಒಂದೆತ್ತ ಶಾಮಿಯಾನದ ಅಂತರ್ಚಪ್ಪರ ಮಲ್ತದ ಅದಕ್ಕೊಂದು ಮಸ್ತ್ ಪ್ರಚಾರನು ಕೊರದು ಮಲ್ಪುನೆತ್ತ ಅವಶ್ಯಕತೆ ದಾದ ಉಂಡು ಬಟ್ ಐತ ಪ್ರತಿಫಲ ಹೆಚ್ಚಿನ ಬರ್ಪುಣು ನೆತ್ತ ಬಗ್ಗೆ ನಂಗೆ ಒಂಜಿ ನಮೂನೆ ನಿತ್ತ ಸಮಾಜಡು ಒಂಜಿ ಕಡೆ ಇಟ್ಟು ನಮ್ಮ ಕಟ್ಲೆಲು ಮಾತ ಕರಿಯೊಂದು ಹೋಗ್ಬೋದು ಬೊಕ್ಕ ನನದ ಜನಕ್ಕುಲೆ ನನದ ನಮ್ಮ ಜನಾಂಗವು ಒಂಜಿ ತಪ್ಪು ಮಾಹಿತಿನ ಕೊಡ್ತು ಒಂದೇ ನಡತೊಂದುಂಡು ಈತ ನಮ್ಮ ನೇಮದ ಕಲಾ ನೇಮ ಭೂತಾರಾಧನೆ ದೈವಾರಾಧನೆ ಒಂದೇನು ಏಪಲ ಟಿವಿಡ್ ಪಟ್ಟಾಂಗೋಡು ಮತ್ತು ಪಣಂದಿಪ್ಪು ಜನಕ್ಕುಲು ಇದ್ದೇರು ಮಕ್ಕಳಿಗೆ ಬೇರೆ ಸಹ ವಿಷಯನೇ ಇಚ್ಛೆ ಪಂಡ ಉರ್ತುದು ಅಪಕರಣಗಳ ಸಮಾಪಡ ತೂಕ ವ್ಯವಸ್ಥೆ ಒಂಜಿ ಎರ್ಮೆ ಕೆಸಡ್ ಜಸೊಂದಿತ್ತು ಏರ ರೆಡ್ಡ ಲಕ್ಕಾರ ಅಂತ ಬಿಟ್ಟು ಬಾರಿ ಅವು ಏನು ಓಲ ಶಬ್ದ
రెంಡನೇ ಸರಿ ಪಂಡಾಗ ಈ ಶಬ್ದ ಅಲ್ಪ ಕೈತಳ್ಳೆ ಅವನು ಮೂಜನೇ ಸರಿ ಆದಾಗ ನನಗೆ ಒಂದೆಲ್ಲ ಬೆರಿಕೆ ಬಂದು ಅಂಚ ಪದೇ ಪದೇ ಈ ವಿಚಾರ ನಮ್ಮ ಪಣಜಿದ್ದ ಪ್ರಾಯಶಃ ಒಂದಿಟ್ಟು ಪರಿವರ್ತನೆ ಒಂದೇ ರೀತಿಯ ಆಪನ ಭಾರಿ ಕಷ್ಟ ಉಂಟು ಬೊಕ್ಕ ಜೊತೆ ನೇಮದ ಕಲಕ್ ಬರ್ಪಿನ ಜನಕ್ಕುಲ ನಮ್ಮ ಇತ್ತ ತುತ್ತಾಯ್ತ ಅನ್ಪ ಜೀನ್ಸ್ ಪ್ಯಾಂಟ್ ವಾಡಂ ಬರ್ಪಿನ ಕೂಡ ಟೀ ಶರ್ಟ್ ವಾಡಂ ಬರ್ಪಿನ ಅವಳ ಬದದು ದೈವಡ ಎದುರುಡು ಪ್ರಸಾದಲ ದೇತಂಡು ಕಡೆ ಒಂದಿತ್ತ ಬಗೆಟ್ ಒಂಚೂರು ಪಂಪಿನ ಅಗತ್ಯ ಉಂಟು ಮಲ್ಪೆ ರೇಂಜ ವಾಕಲೇ ಬಿಡ್ತೀನಿ ಮಲ್ಪನ ಎನ್ನ ಕುಂಜೇ ಉತ್ತರೇನ ಪನ್ನಗ ನೇಮ ಮಲ್ಪವನ ಇಲ್ಲದ ಕುಲು ಸರಿಬೋಡು ಇಜಿಂದಾಂಡ ಉಂದಾಕಲೆ ಕುಂಜಿ ದೋಷೋಗ ಕಾರಣ ಇನಿ ಯಾನ ಲಕ್ಷಗಟ್ಟಲೆ ಖರ್ಚು ಮಲ್ತ ನೇಮ ಪಂಡ್ರೆ ಅವು ಎಂಗುಲು ವಾಡ್ರೆಸ್ ಮಾಡೋ ಎಂಗಲೇ ಬಿಡ್ತೀನಿ ನಿಗುಲೇರಿಗೆ ನೇಮದ ಅಂಡ ಯಾನ್ ಅಕಲೆಗೆ ನಮ್ಮ ಉತ್ತರ ಏನಪ್ಪ ಅನ್ನಾಗ ಅಕಲೆಗೆ ಮಲ್ತ ದೈಕ್ ಪೂರ್ಣ ಫಲ ಉಂಡಕೆಂಡ ಖಂಡಿತ ಬದಲೆಚ್ಚಿ ಒಂಜಿ ದೈವದ ಒಂಜಿ ಪಾತ್ರ ಉಂಡು ಕಟ್ಟುಪಾಡ್ಲೇನೆ ಬಿಡ್ತಿನ ದೈವ ಯಾನತ್ತ ಆ ಕಟ್ಟುಪಾಡ್ಲೇನೆ ಮೀರ್ದು ನಮ್ಮ ನಡಪುನಾಗ ಐತ ಚಾಕಿರಿ ವರ್ಗದ ಕುಲಾವಡ ದೈವವಾಡ ಮಣಿಪಂದ ಕುಲ್ಲುನ್ನಾಂಡ ಆ ದೈವ ಪಂತಜಿ ಪನ್ಪಿನ ವಿಚಾರತ್ತೆ ಶಕ್ತಿ ಒಂಜಿ ತೂಪುನು ಪನ್ಪಿನೇ ನೆನಪಿವೋಡು ಒಂಜಿ ಅಗೋಚರವಾಯಿನ ಒಂಜಿ ಶಕ್ತಿ ಒಂದಿನ ಮಾತ ತೂವೊಂದುಂಡು ನಮ್ಮ ಮಲ್ಪುನ ಚಿತ್ತನೆಟ್ಟು ವ್ಯತ್ಯಾಸ ಬತ್ತನಂದಾಂಡ ಐತ ದೋಷ ನಮ್ಮ ಇಲ್ಲಾಗ ಉಂಡು ಇನಿ ಚಾಕಿರಿ ಮನ್ನಕ್ಕುಲು ಎನ್ನಂಚಿನ ಮದುತ ಯಾವಡು ನೇಮ ಕಟ್ಟುನೆ ಯಾವಡು ಎತೆ ಮಲ್ಲ ನೇಮ ಕಟ್ಟುನೆ ಯಾವಡು ಆಯ ಐಟೆ ಪಣಂದೆ ಕುಲ್ದು ಆಯ ಸಂಬಲಗು ಬೋಡಾದ ಸಂಬಲ ಪತ್ತೊಂದು ಪೋವೆ ಆಗದಲ್ಲ ದೋಷ ಹೆಚ್ಚಿ ಆಯ ఆయన ಕಾಯಕವೇ ಕೈಲಾಸ ఆయన ಕೆಲಸ ಮಲ್ತ ఆయన ಕಸಬು ಮಲ್ತ ಪೋಯೆ ದೋಷ ಇರೇಕಂಡ ಇಲ್ಲದ ಕಲೆ ಖಂಡಿತವಾದ ಐಕ್ ಅಂಚಿತ್ತಿನ ಪೂರ ಕಟ್ಟುಪಾಡ್ಲಿನ ಹಾಲು ಮಲ್ತ ನೇಮ ಕೊರ್ಪಿನೇರ್ದೆ ಇಲ್ಲಡ ಭೂತೋ ಮಲ್ತ ಕೈ ಮುಗಿದ ಮನ್ಪಿನ ಕುಲ್ನೆಡ್ಡೆ ಹಾ ಲಾ ಇಕಡೆ 100 ಜನಕ್ಕೆ ಒನಸ್ಪಾರ್ದೆ ಪೊರ್ಲುಡು ದೈವದ ಮಂಚ ಪೂಪಾರ್ದೆ ಆ ಇಕಡೆ ಕೈ ಮುಗಿದೆ ಮನ್ಪಿನ ಕುಲ್ನ ಇಟ್ಟು ದೋಷ ನೆಜ್ಜಿ ಈ ನೇಮ ಮಲ್ತದ್ದು ಆಯ್ತಾ ಕಟ್ಟುಪಾಡ್ಲಿಟ್ಟು ವ್ಯತ್ಯಾಸ ಕಾಣುತ್ತದೆ ಅವೇನು ಹಾಲು ಮಲ್ತದ್ದು ಆ ನೇಮದ ಕಲಟ್ಟು ಇಂಚಿಂಚಿನ ಪಾತಿರ್ನು ಪ್ರತಿ ಊರಿಲ್ಲ ದೈವದ ಚಾಕಿರಿ ವರ್ಗದಕ್ಕೂ ಒಂದಕ್ಕೆ ಸೇರಿದುಲ್ಲೇರಿ ಇನ್ನು ವಾದ್ಯವರು ಪುನಃ ಅಕಲೆಗಳ ಬೇಜಾರ ಆ ಪಿಕ್ಚರ್ದ ಪದ್ಯ ವಾದ್ಯವ್ರ ಪೇರಿ ಆಯ್ ನಲಿತು ಜನ ಅಂಡ ಕುಡೋರ ಬೇತ ಉರ್ಪಣ ಕೂಡಲ ಅವೇನೇ ಉರ್ಪೇರಿ ವಿಜಯ ಚೀಟ್ ಕಡಪುಡೆ ಈ ಪದ ಉರ್ಪುಲೆ ಹಿಂಚಿತ್ತಿನ ಪೂರ ವಿಚಾರ ನಡಪುಂಡು ಆಡ ವಾದ್ಯದ ಎಡಕೆಂಡಿ ದೇ ಉಡ್ತೀನಿ ಮಾರೇವಂಡ ಆಯ್ ನಲ್ಪುಣೇನೆ ಪನ್ಪೆ 500 ರೂಪಾಯಿ ಬೊಕ್ಕ ಏನು ಉಡ್ಪುಡುಗೇನು ಅಂಚಂದೊಂದು ಆರೋಪ ಮಾತೆರೆಗ್ಲಕ್ಕೆ ಮಸ್ತ್ ಎಡ್ಡೆನ್ನ ಕುಲವಲ್ಲರೆ ಮಸ್ತ್ ಮಲಮಲ್ಲ ಕಲವೆ ನಮ್ಮ ಎನ್ನಂಚಿನ ಮದ್ದು ತಕಲಿನ ಸೇರ್ಪದ ಮನ್ಪಿನಿ ಎನ್ನಂಚಿನ ಮದ್ದು ಎಲ್ಲ ಮನಿಪಿನ ಅನ್ಯಾಯ ಏರೇ ಮಲ್ಪಡವ ಈ ಮಣ್ಣದ ಸತ್ಯ ಬೇರೆಲ್ಲ ಬಿಡ್ತು ಸತ್ಯ ಬೇರೆಲ್ಲ ಬಿಡ್ತೀವಿ ಮದು ಉಪ್ಪು ಮದಿಪು ಉಪ್ಪು ನುಡಿಕಟ್ಟು ಉಪ್ಪು ದೈವ ಕಟ್ಟುನ ಉಪ್ಪು ಚಾಕಿರಿ ತಕಲುಪ್ಪು ಕಡತ್ತು ಪೋಯಿನ ಕಲೆನೆ ಈ ಮಣ್ಣದ ಸತ್ಯ ಬಿಡ್ತು ಜೀವನಕ್ಕೆ ಬೋಡುತ್ತಿನ ಅಂತ ದೃಷ್ಟಾಂತಲು ಪಾತ್ರಕತೆ ದುಂಬುಕನಕ ಪಟ್ಟಾಂಗದ ಕಟ್ಟೆ ಕೂಡರ ಮೊಕ್ಕಿಡಿದುಕೊಂಡು ಈ ಒಂದು ಜಿಲ್ಲೆಗೆ ಮಲ್ಲ ಮಟ್ಟದ ಸಹಕಾರ ಅಗರಿ ಎಂಟರ್ಪ್ರೈಸ್ ಸಕಲಗಳ ಸೊಲ್ಮೇಲೆ ಪನ್ನೊಂದು ಒತ್ತುಡು ಸಹಕಾರ ಕೊರೊಂದು ಪ್ರಚಿತರ ಮಾತ್ರೆಗಳ ಸೊಲ್ಮೇಲೆ ಪನ್ನೊಂದು ಇನ್ನಿ ನಮ್ಮ ಪಾತ್ರ ಕತೆ ಮಲ್ತೊಂದುಲ್ಲ ದೈವಾರಾಧನದ ಕಲತ ಬಗೆಟ್ಟು ವಿಶೇಷವಾದ ನೇಮದ ಕಲ ನೇಮದ ಕಲಟ್ ಎಂಚಪ್ಪುಡು ವಾರೀತಿದ ವ್ಯವಸ್ಥೆಯಲ್ಲಿ ಪೂರ ಉಂಡು ಎಂಚೆ ಇತ್ತಿನು ನೇಮ ಪೂರ ತಿರುಪೋನು ಅಂಚಿತನು ಜಿಲ್ಲೆ ಪ್ರಯತ್ನ ಡಾಕ್ಟ್ರೆ ನೇಮದ ಕಲ ತತ್ತು ಬರುಂದಲ್ಲ ಪನ್ನೊಂದಪ್ಪ ಐತೆ 15 ಕಟ್ಟರು ನಮ್ಮ ಮರ ಕೋರಿಗುಂಟ ಮುಟ್ಟ ಬತ್ತ ಕೋರಿಗುಂಟ ಹೊಡೆದು ಬೊಕ್ಕ ಜಾಲ್ ಕೆತ್ತುನಾಲ ಒಂಜಿ ಮುಹೂರ್ತ ಇತ್ತು ಜಾಲ್ ಕೆತ್ತುನ ಆ ಜಾಲ್ ಕೆತ್ತಿನ ಹಿಡಿದು ಬೊಕ್ಕ ಮರ ಮುಹೂರ್ತ ಅಂದಿತ್ತು ಗಜಕಮ್ಮನು ಕಾಡು ಹಿಡಿದು ಪೋದು ಮರನು ಗುರ್ತ ಬತ್ತದು ಆ ಗಜಕಮ್ಮ ಬೋಡಾಪಿನಂಚಿನ ಒಂದೇನು ಪಾಲೆದ ಮರ ಅಥವಾ ಪೇರು ಬರ್ಪಣ ಮರ ಗಜಕಮ್ಮ ಮಾಡ್ಪು ಗಜಕಮ್ಮ ಒಡೆಮುಟ್ಟ ಬಂದಾಗ ದೈವಾರಾಧನೆ ನೇಮದ ಹೆಚ್ಚು ಆನಗ ಆ ನೇಮ ಕಟ್ಟದಿನ ದಿಸ ಮಕ್ಕಳು ಬರ್ತದ ಕಮ್ಮನು ಪಂದ ಪಾಡ್ದಿನ ಪಾಡಿ ಗಜಕಮ್ಮ ಏರಿದ ಉಪ್ಪನ್ನು ಕಟ್ಟಿಂಚಿ ಸಿರಿ ಸಿಂಗಾರಡು ಒಂದು ಮಾತೆಲ್ಲ ಸರಿಬೋಡು ಅಂಚ ಮರ ಮುಹೂರ್ತ ಅಂದ್ ಇಂಚಿನಾನೇ ಮರ ಕನೋಡು ಬಂದ್ಬಿಡು ಮರ ಮುಹೂರ್ತ ಕಾರಿಗೆ ಗಗ್ಗರ ಕಟ್ಟರಿಗೆ ಬೋಡಾಪಿನ ಪಾಲೆ ಉದೆಲ್ಲ ಪಾಲೆ ಮುಹೂರ್ತ ಅಂದು ಇನ್ನು ಮುಹೂರ್ತ ಇತ್ತು ಈ 15 ಕಟ್ಟಡು ಮಣ್ಣ ಪಾತ್ರೆ ಹೊಡೆದು ಪತ್ತಿನ ಬಿರಿ ತಮ್ಮಿಲ ಮುಟ್ಟ
ಈ 14 ಕಟ್ಟು ಕರಿತದು ಒಂಜಿ ನೇಮನ ಧರ್ಮ ನೇಮನ ಆವಡು ಎಕಡೆ ಪಂಡ ಅಂತರ್ ಚಪ್ಪರ ಪಾಡು ನಮ್ಮ ಬೇತ ಸಮಯ ಹಿಡಿತಿನಂಚಿನ ಮತ್ತರ ಮೆತ್ತು ಸಿಂಗದನ ಆವಡು ಸಿಂಗದನ ಪಾಡು ಇದು ಕರ ಮರಣಿ ಏನು ಪಡ್ಲಿಕ್ಕ ಶಾಮಿಯಂದ ಅಂತರ್ ಚಪ್ಪರ ಪಾಡ್ದು ಸಿಂಗದನ ಇಜ್ಜ ಅಂದೇನೆ ಒಂಜಿ ಧರ್ಮ ನೇಮ ನಡತ್ತದು ಪೋಡು ಈ ಧರ್ಮ ನೇಮದ ಒಂದೇನು ಮಾತಾ ಸಿಂಗದನ ತಂದಿಟ್ಲ ಈಗ ಬೆತೆ ಬೆತೆ ದೈವ ವ್ಯತ್ಯಾಸ ಬರಪನೆ ಒಂಜಲೆ ಕಪನೆ ಧರ್ಮ ನೇಮ ಧರ್ಮ ನೇಮಡ ಈಗ ಮೂಜಂತರದ ಸಾಮಾನ್ಯವಾದ ಐಟು ಮೂಜಿ ಸಿಂಗದನೆಲ್ಲ ಮಲ್ಪೇರು ಮತ್ತೆ ಬೇತೆ ರಾಜನ ದೈವದ ಒಟ್ಟಿಗೆ ಬೇತೆ ದೈವ ಇತ್ತುಂಡ ಮಲ್ಲ ದೈವರು ಚುಮಾದಿ ಒಂದು ತಚ್ಚಿನ ಇತ್ತುಂಡ ಸಿಂಗದನ ಮೂಜಿ ಮಲ್ಪೆ ಸಿಂಗದನ ವಿಶೇಷ ತೆನ್ಕೈಡ್ ಬಾರಿ ಬಾರಿ ಜೋರಡ ಅಂಚ ಆ ಧರ್ಮ ನೇಮದ ನಿಯಮಲೇನು ಈ ಗುತ್ತಿನಾರು ಮದುತಾರೇನು ಸುರುಟೆಲ್ಲ ತೊಂದ್ಬೋದು ಪ್ರಾಯಶಃ ನೆತ್ತ ಬಗ್ಗೆ ಒಂಜಿ ಮಾಹಿತಿನ ಕೊರ್ಪುಣಂಚಿನ ಒಂಜಿ ವ್ಯವಸ್ಥೆ ಆನಂದಾಂಡ ಇದಕ್ಕೆ ಪಂಡೆ ಒಂಜೆ ಕೊಡಿಯಡಿಗೆ ಪುಣ್ಯವು ಬರಡೆ ಆ ಪೊರ್ತುಗು ಬತ್ತದ ಪುಣ್ಯವು ಕುಳ್ಳಿನೇದ ಬಕ್ಕಲಕ್ಕ ಆನಂದಾಂಡ ಅಕಲೆಗಳ ಅವಮಾನ ಆಪುಡು ಅವೇನು ಅಕಲು ಖಂಡಿತ ಅವೇನು ವಿರೋಧಿಸವೆ ಒಂಜಿಲ್ಲೇ ಕೊಡ್ತು. ಹಲೋ ನಮಸ್ಕಾರ, ನಾನು ಸದಾಶಿವ ಕುದುರೆಬದವ್ರು. ಪಲ್ಲೆಣ್ಣ ಪಾತೆರ್ಲೆಣ್ಣ ಡಾಕ್ಟರ್ಗೆ ಕಿಶೋರಣ್ಣಗೆ ಇರಗೆ ನಮಸ್ಕಾರ. ಸ್ವಲ್ಪ ಎಂಕಲ್ನಲ್ಪ ಒಂಜಿ ಬೈದರ್ಲೆ ನೇಮ ಕುದುರೆಬದವ್ರು ಅವು ದುಂಬು ಬಾರಿ ಗೌಜಿರ ಒಂದಿತ್ತು ಒಂಜಿ ತಿಂಗಳದ ಮಟ್ಟದ ಕಟ್ಟ ಬರುತ್ತು ಅದಕ್ಕೆ ಕೊಟ್ರಪಾಡಿದ ಕೋರ್ದಪ್ಪನ ಬೇಟಿಗೆ ಬರ್ರೆಂಡು ಕೋರ್ದಪ್ಪ ಅವು ಇತ್ತ ಒಡೆ ಮುಟ್ಟ ಆತಂಡ ಬೇಟಿಗೆ ಕೋರ್ದಪ್ಪನು ಅವು 2 ಕಿಲೋಮೀಟರ್ ಉಪ್ಪು ನಡಪರ ಅವು ನಡಪರ ಸಾಧ್ಯ ಇದ್ದು ಇದು ಗಾಡಿ ಬೋಡು ಭೂತ ಬರಡು ಅಂದ ಗಾಡಿದೇ ಬರೋದು ಇದ್ರೆ ಬರ್ಪಿದ್ದೀರಪ್ಪ ಅಂಚಿನ ಪುರ ಒಂದಾದ ಬಕ್ಕ ಒಂಜಿ ಕೋಲದ ಒಂದು ಪಾಡ್ನಾಗ ದೊಂಪ ಮಾತ ಪಾಟ್ರೆ ಊರ್ ತಕಲ್ ಪೂರ ಸೇರ್ದು ಮಡಲ್ ಪೂರ ಕನಸ್ತದ್ದು ಬಕ್ಕ ಮುಡಿ ಬಾರಿ ಮತ್ತ ಕೊರ್ರೆ ಮತ್ತ ಇತ್ತಂದು ಇತ್ತೆ ಗೌಚಿಡ್ ಆಪುಂಡು ಲೈಟಿಂಗ್ ಮತ್ತ ಪಾಡುವೇರ ಪೂರ ಆಪೇರು ಆಡ ಓಲ ಕ್ರಮ ಇಜ್ಜಿ ಪೂರ ಲೇಟೆಸ್ಟ್ ಆತಂದು ಲೈಟಿಂಗ್ ಮತ್ತ ಪಾಡುವೇರು ಬಕ್ಕ ಒಂದೆತ್ತ ಕಾಂಕ್ರೀಟ್ ದೊಂಪ ಮಲ್ದೇರು ಕೊಡಿಯಡಿ ಮಲ್ದೇರು ಇಂತ ಸುಮಾರು ಕಡೆ ಸುಮಾರು ಕಡೆ ಆತನ್ ಕಾಂಕ್ರೀಟ್ ದನೆ ಅಂದ ಅವು ಎಂತ ಅದನ್ನ ಸಂಬಂಧ ತೋಜಿಂದ ಬಂದಾಗ ಅವು ಒಂಜಿ ವರ್ಷದ ಒಂಜಿ ದಿಂತ ನೇಮಗು ಕಾಂಕ್ರೀಟ್ ಅಗತ್ಯ ಇದ್ದಿದೆ ಬಣ್ಣ ಒಂಜಿ ಮಲ್ತನಿಂದ ಅವನಿಗೆ ಬಂದೋಬಸ್ತು ಮಲ್ಪೋಡು ಖಂಡಿತ ಬಲ್ಲಿ ವನ್ಪಿನೇ ಅಲ್ಲ ಅಂದ್ ಒಂದು ದಾದ ಬಣ್ಣಗ 5 ವರ್ಷ ಇದ್ದು ಪೆತ್ತಲು ನಾಯಿಲು ಪುರ ಜೆತ್ತೊಂದು ಪುನು 5 ಊರ್ದಕ್ಕಲು ಸೇರ್ದು ಅವು ಊರ್ದ ಗಮ್ಮತ್ತಿಗೆ ಅಕಲಂಜಿ ಮಡಲ್ ಕಂತದ್ದು ದೊಂಪು ಕೊಡಿಯಡಿ ಪಾಡ್ನ ಅವನ್ ಪೊರ್ಲೇಬೇತೆ ದೊಂಪ ಏರ್ನ ಪೊರ್ಲೇಬೇತೆ ಅಂದ್ ಏರ್ನ ಏರ್ನೆಕ್ಲಂಜಿ ಕ್ರಮ ಉಂಡು 12 ಆತ ಕರೆಕ್ಟ್ ತೋಜ್ ಹೆಚ್ಚಿನ ಗೊಡ್ಡು ಉಂಡವು ಸೊ ಅವು ಇತ್ತನ್ನ ಮಲ್ಲ ಜಾಗ ಒಂಜಿ ನಮಗೆ ನಾಗವನ ಕೆಂಚನ ಕಂಪೌಂಡ್ ಮತ್ತ ಮಲ್ಪೋದು ಲೆಂಕೈನ್ ಕಂಪೌಂಡ್ ಮಲ್ತು ಶುದ್ಧಾಚಾರ ಕಾಪುಲಕ್ಕೆ ಬೋಡು ಬೊಕ್ಕ ಇಟ್ಟು ಅಲ್ಪ ಗವರ್ಮೆಂಟ್ ಬಂದಿಟ್ಟು ಕೋರ್ಬೆಟ್ಟೆಲ್ಲ ಮತ್ತದ ಕಟ್ಟೆ ಚಾಪುದಿ ಬಂದ ಒಂಜಿ 2 ದಿನ ಆಟಿನಾತೆ ಒಂಜಿ ತಿಂಗಳು ಫುಲ್ ಆವೋಡು ಬಾರಿ ಅವಳು ಬೇತೆ ಟೈಮ್ ಆ ಕಲತ್ತು ನೆಚ್ಚರು ಕೋರಿದೆಲ್ಲ ನೆಚ್ಚರು ಬಿಟ್ರೆ ಬಲ್ಲಿಂದು ಕ್ರಮ ಉಂಟು ಎಂಕುಲೆಲ್ಲಿ ಪುನಃ ಭಾರಿ ಭಾರಿ ಕ್ರಮೋಟ ಒಂದಿತ್ತು ಅಲ್ಪ ಕೆಲವು ಒಂಜಿ ಚಂದ ಪೂಜಾರಿ ಬಂದು ಒಂಜಿ ನೆಚ್ಚರು ಆರು ನೇಮ ಶುರುವ ಅಂದ ಅವಳೇ ಭಾರಿ ಭಾರಿ ಭಕ್ತಿದ ಜನ ಇಷ್ಟ ಒಟ್ಟಾರೆ ಒಂಜಿ ಕಾಟಾಚಾರ ಕಾಪುಂಡು ಗೌಜಿ ಮಲ್ಪೇರು ಗೌಜಿ ಇದ್ದಿಂದಿಜ್ಜಿ ಲೈಟಿಂಗ್ ಅವು ಮನಸ್ಸು ಅವು ಒಂದು ಪುರ ಮಲ್ತು ಗೌಜಿ ಮಲ್ಪೇರು ಅಂಡ ದುಂಬುದ ಕ್ರಮ ತೋಚೆ ಸರಿ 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 ಅವೇನೆ ನಮ್ಮ ತಿರುಪವನ ಪ್ರಯತ್ನ ಮಲ್ತಂದಲ್ಲ ದುಂಬಿ ಎಂಚೆತ್ತ ನಿತ್ಯ ದಾದ ಅವನೊಂದು ಸೊಂದಲ ಅಂದಂದು ಇತ್ತ ಲೇಟೆಸ್ಟ್ ಅವನ್ ಬೋತುಂಡು ಒಟ್ಟ ಕೆಲವು ಹೆಚ್ಚಿನ ಕಡೆಗೆ ಇತ್ತ ಭೂತದ ಕೆಲವು ಈ ಭೂತ ಕಠಿಣಕಲ್ಲ ಬಾಯಿ ಬತ್ತಿನ ಪಂಡಿತ ಕೆಲವರಿಗೆ ನಂಬಿಕೆನೆ ಬೋತುಂಡು ಅದೇ ಮುಟ್ಟ ಆತನು ಸರಿ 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 ದುಂಬು ದೈವನ ಭಯಂಕರ ಒಂದು ಕಾರ್ಣಿಕಲ್ ಇತ್ತಲ್ಲಿ ಇತ್ತೇ ಅದನ ದೈವದ ಕಾರ್ಣಿಕೊಂಡು ದೈವ ಇನಿಕಲದಲ್ಲ ಕಾರ್ಣಿಕ ಇಜ್ಜಂದ ಕುಲ್ದುಜಿ ಸರಿ ಅಣ್ಣ ಸೊಲ್ಮೇಲು ದುಂಬು ದೈವ ನೇಮ ಆವಡುಂದು ಅಂಡ ಚಪ್ಪರ ಪಾಡ್ನಾಗ ಒಂಜಿ ಮಾಡಲ್ಲಿ ಗುತ್ತಿನ ದಕ್ಕೋಡು 5 ಬಕ್ಕ ಇತ್ತೆ ಬೈದೇರ್ಲನ ಬಗ್ಗೆ ಪಂಡರು ತುಂಬ ಅಜ್ಪತ್ತಾಜಿ ಗರಡಿ 30 ಮೂಜಿ ತಾವು ಪಾತೆ ನಾವು ಸಂದದಂತಿ ಗರಡಿಗಳು ಕೆಲವು ಇತ್ತು ಸುಮಾರು ಹೊಸತ್ತು ಲೆಕ್ಕ ಪಾಡು ಸುಮಾರು 275 ಮುಟ್ಟ ಗರಡಿಲು ಹಾತ ಆವಡು ಅಂಡ
ದುಮ್ಮುದ ಕಟ್ಟಲೆ ಕೆಲವು ಮದತ್ತು ಬಿಡ್ತೀವಿ ನಾವು ಒಂಜಿ ಒಲಿ ಮದ ಹಿಡ್ಪಿದಣ್ಣು ದುಮ್ಮು ಒಲಿ ಮದ ಹಿಡ್ದೆ ಬೈದೇರ್ಲು ಪಿದಾರಂದಿತ್ತೆ ಒಯ್ದೆ ಒಲಿ ಮದೇನ ಹಿಡ್ದು ಪಿದಾಯ ಬಾರ ಆ ಒಲಿ ಮದ ಹಿಡ್ ಪಿದವನ ಕರಮ ಇನಿ ಕಟ್ಟುಗಟ್ಲೆ ಇತ್ತ ಗರಡಿದ ಉಲಾಡಿದ ಪಿದಾಯಿ ಬಾರ್ಪುಣ ಅಂಚಿನ ವ್ಯವಸ್ಥೆ ಮಾಡ್ತಾರೆ ಇಜಿಂದ ದುಂಬಾಕಲು ಬಣ್ಣ ಪಾಡ್ದು ಒಲಿ ಮದ ಹಿಡ್ದು ಪಿದಾಯಿ ಪಾರ್ಬಾರ್ದು ಐಡ್ದು ಬೊಕ್ಕ ಬೆರ್ಮೆರ ಗುಂಡದ ಎದುರು ರಡ್ಡು ದಲ್ಲೆ ಪಾಡ್ರ ರಡ್ಡು ಒಂಜಿ ಮನುಷ್ಯ ಗಾತ್ರದ ರಡ್ಡು ಉಂಡೇನು ಐಟ್ ನಮ್ಮ ಬೊಂಡ ತಾರಾಯಿ ಮಾತ ದೀದು ಬೊಲ್ದು ಕುಂಟು ಪುನೋಕು ಪಾಡ್ಲೆಕ್ಕ ಕುಂಟು ಪಾಡ್ದು ತರಮಿತ್ತಲ ಕಾರ ತಿರ್ತಲ ತಾರಾಯಿ ದರ್ತದ ಐತ ಗಡಿಟ್ಟು ಎಣ್ಣೆ ಪೊತ್ತು ದೀಪ ಪೊತ್ತು ಬೊಲ್ ಪೊತ್ತ ಅವನಂಚಿನ ಕ್ರಮ ಒಂದು ಆ ಕೋಟಿ ಚೆನ್ನೈರ್ನ ಕಡೆತ ಕಾಲದ ವಿಧಿನ ಅಲ್ಪ ತೋಜಾವನಂಚಿನ ಕ್ರಮ ಒಂದು ಮಾತ ಗರಡಿಲ್ಲಜ್ಜಿ ಇಂಥ ದುಮ್ಮದ ಮಲ್ಲ ಪುರಾತನ ಗರಡಿದ ಒಂದು ಎಕ್ಲೆಡ್ ಮಾತ ನಡಪುಂಡು ಯಾನು ಒಂಜಿ ಗರಡಿಗೆ ಪೋದಿತ್ತೇನೆ ಅವಳು ಸುಮಾರು ಒಂಜರ ಫೀಟದ ಆತ್ಮಲ್ಲ ಪಾಡ್ದೇನು ಮನುಷ್ಯ ಗಾತ್ರದ ಇಪ್ಪೋಡು ಯಾಕೆಂದ್ರೆ ಅವು ಮನುಷ್ಯನಾಥ ಉದ್ದ ಇಪ್ಪೋಡತ್ತ ಇಜ್ಜಿಜ್ಜವು ಅಂಚಿಂಚಿ ಪೋರೆಗೆ ಒಂಚೂರು ಕಷ್ಟ ಒಂಜಿ ಪಾತೆರ ಪಂಡೆ ಅಪ್ಪಣ ಕಟ್ಟುಕಟ್ಲೆ ಒರಿಯುಂಡು ಒಂಜಿ ಇಂಚ ಸಾಂಕೇತಿಕವಾದ ಒರಿದು ಅವೇನು ತೂಪು ನಕಲು ಕೇಣ್ ನಕಲು ಪ್ರಾಯಶಃ ಅರ್ಪೈಚ್ ಈ ಒಲಿ ಮದೆ ಬಂದ್ಪುಣ ಪಿಲಿಭೂತ ಕಾಪುಡಾಪನಂಚಿನ ಪಿಲಿಭೂತದ ಒಲಿ ಮದೆ ಅವರು ಒಲಿ ಮದೆ ಇಂಚ ಒಂದು ಬೇರೆ ಗೂಡು ಕಟ್ಟುವೆ ಒಲಿತ ಗೂಡು ಮಂತದ ಆ ಗೂಡು ಹಿಡಿದು ವಿದಾಯ ಬರ್ಪನಂಚಿನ ಕ್ರಮ ಇತ್ತ ಗುಳಿಗನ ಅರಸು ಕುಂಜರ ಒಲಿ ಮದೆ ಹಿಡಿದು ಪಿದಾಯ ಅಂಚೆ ಕೆಲವು ಒಲಿ ಮದೆ ಹಿಡಿದು ಪಿದಾಯ ಬರ್ಪನಂಚಿನ ದೈವಲು ಇತ್ತ ಡಾಕ್ಟರ್ ರೆಕಾರ್ಡ್ ಬಂದಿರ ಒಂಜಿ ಗುತ್ತಿನವ್ರು ಒಂಜಿ ಮಡಲ್ನ ದೊಂಪ ಒಟ್ಟ ಅಂಚನೆ ದೊಂಪ ಏರ್ನ ಸಿರಿಲ್ಲ ಗೊತ್ತಿನಾರೆ ಗೊತ್ತಿನದೆ ಸಿರಿ ಬೊಕ್ಕ ಪಿಂಗಾರ ಒಂದು ಕೇವಲ ನೇಮಗೆ ಮಾತ್ರ ಮದುಮೆಗಿದ್ದು ಚಪ್ಪರ ಪಾಡ್ನಲ್ಲ ತಮೇರಿ ತಮ್ಮಲೆ ಒಂಜಿ ಮಡಲ್ ಪಾಡೋಡು ಇತ್ತೆ ದೊಂಪ ಇಜ್ಜಿ ಬಿಡ್ಲೆ ದೊಂಪ ಇಜ್ಜಿ ಶಾಮಿಯನ್ನ ಬರ್ಪುಡು ಬೇತೆ ವಿಷಯ ಕಾಲುಗು ದಕ್ಕ ಕೋಲ ಕಟ್ಟು ಮಂಡೇರು ಅಂಚ ಅಲ್ಪ ದುಂಬು ತಮ್ಮಲೆ ಒಂಜಿ ಮಡಲ್ ಪಾಡೋಡು ಅದು ಒಂದೈತೆ ಮದುಮೆದ ದೊಂಪವು ಆನಿ ದೊಂಪ ಬಂದ್ಬಿಡಕ್ಕೆ ದೊಂಪ ಪಾಡ್ನಕ್ಕೆ ಒಂಜಿ ಒಣಸಿತ್ತು ಇತ್ತ ಪರಿವರ್ತನೆ ಅದು ಹೆಂಚಿನಾಣೆ ಕ್ಯಾಟ್ರಿಂಗ್ ಮಾದರಿಂಗ್ ಹಿಡಿದು ದುಂಬ ಒಂಜಿದೆ ಸಂಗೀತ ದೊಂಪಬಹುದು ಸಂಗೀತ ದುಂಬು ಪಾಡದನೆ ಬಂದ್ಬಿಡ ಸಂಗೀತ ಆಗ್ತದೆ ಇತ್ತ ವೆಸ್ಟರ್ನ್ ಸಂಗೀತ ಅಲ್ಲ ಒಂದು ಶುರುವಾದ ಒಂದು ಮಾತ್ರ ಕ್ರಮ ಉಂಡು ಅವು ಪಾಶ್ಚಾತ್ಯೀಕರಣದ ಶೈಲಿಗೆ ಗೊತ್ತುಂಟು ಸಂಗೀತ ಆಡು ಪಾಡ್ದನ ಸಂಗೀತ ಆಡು ಅದೀತ ದೈವದ ಕಲಟ್ಲ ಬಾರಿ ಬೀರ ಸಂಧಿ ಪಾಡ್ದನ ಎಂದ ಉಂಡು ಸಂಧಿ ಪನ್ಪಿನಲ್ಲ ಕಮ್ಮಿ ಆತನೆ ಬೀರಲೆಪ್ಪುನ ಸಂಧಿ ಪನ್ಪು ಇಲ್ಲದ ಕೆಳಗೆ ಬುಡ್ಚಿನ ಮನ್ಪಿನಿ ಶುರು ಇತ್ತೆ ಪೋನಾಗ ಪ್ರತಿ ಒಂದು ಇಲ್ಲದ ಕಲ್ನಲ್ಲ ವಿಷಯನ ಪನ್ನಾಗ ಮಧುತರ ಪೋಯಿನ ಸತ್ತಕ್ಕೆ 8 ಗಂಟೆ ನೇಮ ಮುಗಿಪೋದು ಕೋಲಗಟ್ನೆ ಕುಲು ಐತೆ ಚಾಕಿರಿ ಮಂದಕ್ಕಲು ಬೇಗ ಪೋಪಿನ ಮಧ್ಯಾಹ್ನ ಮದುತಾಯಿ ಪೋಪಿನ ಬಂಡರ್ ಜಪ್ಪರನಾಗ 6 ಗಂಟೆ ಬಣ್ಣ ಅದಾಗ ಇಲ್ಲದಕ್ಕಲು ಒಟ್ಟಾದ 4-5 ಜನ ಬರ್ತಾರೆ ಅಣ್ಣ ಐತೆ ಬಂಡರ್ ಜೊತೆ 8 ಗಂಟೆ ಮುಗಿಯುವಲ್ಲಿ ಅಂತ ಕೇನುವರೆ ಆಯದಾಗ ಏನು ಶುರು ನಿಗಲಿ 8 ಗಂಟೆ ಮುಗಿಪುಡು ಬೇಗ ಮುಗಿತೆ ನೆಡ್ಡೆ ಅಂತ ಜಪ್ಪೊಳ್ಳೆ ಅತ್ತ ಅಂದಕನ ಪಾತಾರೆ ಆ ವಂಚೆ 2-3 ಗಂಟೆ ಮುಗಿಪುಗ 5 ಬಗ್ಗ ಗಿಡ ತಂದು ಪೋಪಿ ಆಯ್ ಕೋಲಗಟ್ನಕಲ್ಲಿ ನೇಮ ಕಟ್ನಕಲ್ಲಿ ಬನ್ಪಿ ವಾದ್ಯದ ಕಲೆ ಬನ್ಪಿ ಚಾಕಿರುವುದರಿಂದ ಮರ ಬ್ಯಾ ಮುಗಿಯೋಡು ಮರ ಎಲ್ಲ ನೇಮಲ್ಲ ಉಂಟು ಹಾಕಿದದ ಅಕ್ಕಲೆಲ್ಲ ಬೇಗ ಮುಗಿ ಕಟ್ಟುಪಾಡ್ಲೆ ನಡಪುಜಿ ಅದಕ್ಕೆ ಪಾರ್ದನ ಬಂದ್ರೆ ಅದಂಜಿ ನುಡಿ ಕಟ್ಟನು ಮುತ್ತಾರ ಮುತ್ಸುತ್ತು ಬಲಿಯಿಂದ ಮತ್ತೆ ಮುತ್ಸುತ್ತು ಒಂಜೇ ಸುತ್ತಾತನೆ ತೋಕಟ್ಟೆಟ್ಟು ಬೋಲ್ಕುಡದ ಬಲಿ ಅಂಡ್ ಬೇತೆ ಬೇತೆ ಬದಿಕರದ ಬಲಿ ಮಾತ ಕ್ರಮಕ್ಕಳು ಉಂಡು ಕೆಲವು ಕಡೆ ನಡತೊಂದುಂಡು ಅದೇ ಮಲ್ತೊಂದಿಲ್ಲ ರೀ ತಿಂದಿಜ್ಜಿ ಕೆಲವು ತತ್ತಿನೆಲ್ಲ ಎನ್ನ ಒಂಜಿ ವೈಯಕ್ತಿಕ ಅಭಿಪ್ರಾಯ ಏನಪ್ಪನ್ನಾಗ ಈ ನೇಮ ಕೊರ್ಪಿನ ಇಲ್ಲದ ಕಲೆಗೆ ನೀ ಕಲೆಗೆ ನಿಯಮೋಡು ನಿಷ್ಠೆಡೆ ಕಟ್ಟುಪಾಡೆಡೆ ನೇಮ ಕೊರ್ರತ್ನ ಮಾತ್ರ ಕೊರ್ಲಿ ಈಜಿನ ಅಂಡ ಪೊರ್ಲುಡು ಒಂಜಿ ತಂಬಿಲ ಮಲ್ಪಲೆ ಕೈ ಮುಗಿಲಿ 100 ಜನಕ್ಕೆ ಒಣಸ್ ಪಾಡ್ಲಿ ಆ ನೇಮದ ಕಾಸಿಡು ನಿಕಲ್ ಇಲ್ಲಡೆಲ್ಲ ಪಾಪದ ಪೊನ್ನುಲಿತನ ಮದ್ಮೆ ಮಲ್ಪಲೆ ಮಲ್ಲ ಪುಣ್ಯದ ಫಲ ನಿಕಲೆಗೆ ಖಂಡಿತ ಒಂದು ನೇಮುಡು ನಿಯಮನೆ ಇಜ್ಜಿನ ಅಂಡ ಆ ನೇಮ ಕೊಡ್ದುದಾದ ಪ್ರಯೋಜನ
ಏರೇನು ದೂರ್ನು ನೆಟ್ಟು ಈ ಭೂತ ಕುಟುಂಬಗೂ ಮುಟ್ಟಾತನು ಊರಿಗೂ ಮುಟ್ಟಾತನು ಏತು ಮುಟ್ಟಾತನು ಬಂದಾಗ ಭತ್ತದ ಜಕ್ಕೆಡ್ಲಿ ಕುಲ್ಲು ನಂಚಾತನು ಗೊತ್ತಿನ ಇತ ಗುತ್ತಿನ ಅವು ಒಂದಲ್ಲ ಒಂಜಿ ಗುರುಕುಲ ಕೇಂದ್ರ ಇರ್ತದೆ ಈ ನೇಮ ಕಟ್ಟದು ಒಂಜಿ ಗಡಿಪತ್ತಿನ ಚಿತ್ತಿನ ಅಕಲೇನೆ ಲಕ್ಕದು ಉಂತದು ಅಕಲ ಮೀಟ್ ಪೊರೇಡ್ದು ಅಕಲ್ನ ಪಾಡ್ದಿನ ಕೆಕ್ಕಿಲ್ಡ್ ಪಾಡ್ದಿನ ಆರೋಡು ಅಕಲ್ನ ಕಣ್ಣು ಒರೆಸದು ಅಕಲ ಚಸ್ಮ ಇತ್ತಿನ ಚಸ್ಮನು ದೆತ್ತದು ಬರಿತಾ ಇಡ ಕೊಡ್ದು ಕಣ್ಣು ಒರೆಸುನು ಕೈ ಒರೆಸುನು ಆಯನ ಕಾರಡು ಪೊರೆಡುನು ಕೈಟ್ ಪೊರೆಡು ಒಂದು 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 ಈನ ಪಂದೆ ಗೊತ್ತಾವಿ ಒಂದೇನು ಗಡಿಪತ್ತಿನ ಕಲ್ಡ ಪಂಡ ಅವು ದೈವ ಎಂಕಲೆ ಮಲ್ಪೊಡಿ ಅಕಲೆ ಗೌರವದ ವಿಷಯ ಅಕಲೆ ಮಲ್ತಿಜಿರ ಅಕಲೆ ಬೇಜಾರಪ್ಪ ಒಂದು ಉಂಡ ಒಂಜಿ ಗಡಿಪತಿ ನಾಯಕ ಒಂಜಿ ಏತ ಗೌರವ ಅಸ್ಪೃಶ್ಯದ ಪ್ರಶ್ನೆ ಇತ್ತು ಮುಟ್ರಗಿಜ್ಜಿ ಕೇಂದ್ರ ಬಂದ್ಮೇಲೆ ಶೋಷಣೆ ಅಸ್ಪೃಶ್ಯತೆ ಇಂಚಿನ ಶಬ್ದಗಳು ಮಾತ್ರ ಬರ್ಪುಂಡು ಆಯೇ ಪುಟ್ಟ ಭಾಷೆಡೆ ಪಾತಿರುಡು ಕೆಲವು ಹೊರತು ಪುಟ್ಟ ಭಾಷೆಡೆ ಪಾತಿರುಡು ಆಯ್ತ ಕಣ್ಣೀರು వచ్చిన ಮುಟ್ಟುದು ಕಣ್ಣೀರು వచ్చారు ಮಲ್ತದ ತೋಜಾಡ ಆ ಪುಟ್ಟ ಭಾಷೆಡೆ ತೋಜಾವಡು ಯಾನ್ ಬಾಲ ತಾಂಕ್ ಮಲ್ತೆ ಮೇರೆ ಪೇರಿಗೆ ಬರ್ತದೆ ಕಣ್ಣನೀರು ಪಾಡ್ರೆ ಬುಡಾಯ ಕಷ್ಟಡು ಪಾಡ್ರೆ ಬುಡಾಯ ಒಂದು ಒಂಜಿ ಭೂತ ಪೋದು ಬಲಿತದು ತಡ್ಡೆಡು ಕೊಲ್ಲುಂಡು ದೇವಸ್ಥಾನದ ತಡ್ಡೆಡು ಕೊಲ್ಲುಂಡು ಗೋಡೆ ಮತ ಪೂಜೆ ಐದು ಪಕ್ಕ ಪಿರಫಾರ್ ಬರ್ತದೆ ಗುತ್ತಿನ ಜಕ್ಕೆ ಇಂಚೋದ ಡೆವಲಪ್ಮೆಂಟ್ಸ್ ಪಂಪೇರತ ಇಚ್ಚಿತ್ತ ಪರಮಾನ ಒಂದೇನು ಪಂಡಿಬೆಟ್ಟಿಗೆ ಟೀಕೆ ಅప్పుడు ನೇಮ ಕಟ್ಟುನಾಗೆ ಪಂಡೆ ಗುರುಗಳೇ ಒಂದು ಸರಿಯತ್ತೆ ಈ ಗಣಪತಿ ನಕಲೆ ಅಕಲೆ ಚಿತ್ರ ಗೌರವ ಒಂದು ದೈವಾಲಯದ ಕಟ್ಲೇಡು ಉಪ್ಪಂದಿನ ಎನ್ನಿಕಲು ಮಲ್ಪ್ ಹೊಡ್ಚಿ ಬಂದೆ ಈಗ ಆಯನ ಬಾಯಿಡ್ ಬತ್ತಿನ ಉತ್ತರ ಏನ ಪನ್ನಾಗ ಅವು ಮಲ್ತಿಜಿಡ ಅರೇ ಬೇಜಾರಪ್ಪ ಆರು ಹಿಂಗ್ ನೇರ್ಪಿರಿ ಅವು ದಯ ಮಲ್ತಿಜ ಬಂದಕ್ಕೆ ಏನು ಅಂತ ಅವೇ ನೆಕ್ ಈ ಪಾಠ ನಮ್ಮ ಟಿವಿ ಹಿಡಿದು ಪನ್ಪುನ ಹಿಡ್ದು ಹೆಚ್ಚ ನಿಗಲೆಗೆ ಮಸ್ತ್ ಜವಾಬ್ದಾರಿ ಮದಿಪ್ಪು ದಾಖಲೆ ಯಾನು ಒಂಜಿ ಗುರುಕುಲ್ ಬಂಡೇರೆ 4 ದಿನ ತುಂಬತ್ತದು ಈ ಮಾಹಿತಿ ಕೊರಪೆ ಅವೇ ಲೆಕ್ಕ ನಿಗಲು ದೈವ ಮಲ್ತಾರಂದ ಅಂಡ ಖಂಡಿತ ನಿಗಲಿಗೆ ಫಲ ಉಂಡು ಚಿನ್ನ ನಿಷ್ಫಲ ಆ ಫಲ ಇದ್ದಿದ್ದು ಆಲ ಗುರುಕುಲ್ನ ಪಾತ್ರದ ಅಡ್ಡೋಗು ಇನ್ನು ಈನ ಪಣ್ಣಾಗ ಧರ್ಮ ನೇಮ ಅವಡು ನೇಮ ಅವಡು ಒರಿಯಡ ಕೇಂದ್ರದ ಲೆತ್ತೆರಡ ಆಯಡ ದೈವಾಲಯದ ಕಟ್ಟುಪಾಡ್ಲದ ಬಗ್ಗೆ ಏನು ಜೇರು ಏತು ಜನ ಕೋನಸ್ ಮಲ್ಪೋಡು 7 ಗಂಟೆ ಮುಗಿಯು ಮೈಸಂದೆ ಕೋಲೋಗಿ 7 ಗಂಟೆ ಗಗ್ಗರ್ ದಿಪ್ಪುಂಡು ಅವು 7 ಗಂಟೆ ಮುಗಿಯುಂಡು ಜುಮಾದಿ ಕೋಲೋಗಿ 7 ಗಂಟೆ ಗಗ್ಗರ್ ದಿಪ್ಪುಂಡು ಅವು 7 ಗಂಟೆ ಮುಗಿಪೊಲಿ ಒಂದನೇ ಕೇನು ಹೊರತು ಐತ ಕಟ್ಟುಪಾಡ್ಲದ ಬಗ್ಗೆ ಇಂಚೆ ನಡಪೋಡು ಇಂಚೆ ಒಪ್ಪೋಡು ಒಂದು ಪಣ್ಣನಂಡ ಅವು ಪೂರ ಸಾವು ಆವಂದಿ ಅವು ಪೂರ ಬುಡ್ಲಿ ಒಂದೇನು ಪಾತ್ರಲಿ ಬರಿತೀನಿ ತೂಕ ಹೇಳಿದಾಗ ಬರ್ಪೇನೆ ಪುರುಷೋತ್ತಮ ರೈಕುಲು ವೇದ ಬಾಲು ಮಕ್ಕಳು ಪೂರ ಸೊಲ್ಮೇಲ್ ಪನಂದ್ರೆ ಚಾವಡಿ ಇರುಕುಲ್ ದಿನ ಮೂಜಿ ಜನಕ್ಲ ಸೊಲ್ಮೇಲ್ ಒಂದು ಅಂಚನೆ ನಿರೋಶ್ ಶ್ರೀಯಾನ್ ಶರಣ್ ಶೆಟ್ರು ಪೂಜಾ ಸಂದೀಪ್ ಹೆಗ್ಡೆ ಮಕ್ಕಳು ಪೂರ ತೂಂದ್ರೆ ದೀಪಕ್ ಎಸ್ಕೋಟೆ ಅಂಡ್ರನ್ನ ಏನೊಂದು ವಿಷಯ ಉಂಡು ಮೂಜಿ ಜನಕ್ಲ ಸೊಲ್ಮೇಲೆ ಎನ್ನ ಪ್ರಶ್ನೆ ಇನಿ ನಮ್ಮ ಸಾನಲೆಡು ಬೊಲ್ಲಿ ಬಂಗಾರದ ಕರ್ಸಲೆ ಮುಗ ಪೂರ ಬೈದಿನವು ಮಲ್ಲ ಸಂತಸದ ವಿಚಾರ ಆಂಡ ಆ ಬೊಲ್ಲಿ ಬಂಗಾರನು ನೇಮದಾನಿ ಕಾಂಡೆ ಕನ್ನತದ ನೇಮ ಮುಗಿನೇ ಕೊನೊದ್ದು ಲಾಕರ್ಡ್ ದೀಪಿನವು ಒಂದು ಏತು ಸರಿ ದೈವಲನ ಬಂದ ನಡಿದೀಲ ಆಯ್ಜ ನೆತ್ತ ಬೇಕಿಟ್ಟು ದಾದ ಪನ್ಪರನು ಬಂದ ನಡಿದೀಜಿಂದ ಮನದಿನ ಕಣ್ಣುಗಳು ಒಂಡವಲ್ಲ ಒಂಜಿ ಕೊಡು ಅತ್ತ ಕಾಲುಡು ಏನಂತ ಬಂದಾಗ ಪಾಲದ ಮುಖನೇ ಇತ್ತು ಅವಾಗ ಈ ಸಮಸ್ಯೆನೇ ಇತ್ತು ಅವಾಗ ಲೋಕರ್ಡ್ ಪಾಲಿನ ಕೊನದಿವರ ಬಂಗಾರಾಣಿ ಬಕ್ಕ ಆ ಇದೇ ಕಲ್ವೇರ ಕಾಕಿರ ಬರ್ತದ ಅವೇನು ಕೊನಪುನಂಚಿನ ಪರಿಸ್ಥಿತಿ ಅರ್ರ ಪ್ರಶ್ನೆ ಬಹುಶಃ ದೈವ ಒಪ್ಪುನಗೆ ಇಂಚ ಕಲ್ವೇರ ನಿಂದು ಪರ್ಲೆ ಅರ್ರ ಪ್ರಶ್ನೆ ಗುಂಜಿ ಉತ್ತರ ಕೊರ್ಪೆ ಒಂದು ನಿಜ ನಡೆದಿನ ಘಟನೆ ಗುರುಗಳೇ ಉಂಜಿ ಯಾನೆ ಒಂಜಿ ಊರ್ದ ದೇವಸ್ಥಾನ ಕಲ್ವೇರು ಬುಗ್ಗಿಯ ದರ್ಶನ ದಿನಾಂಡ್ ಏನನ್ನು ಮದಕ್ಕೆ ಬಂದಿತ್ತೀರಿ ಎಂಪೋಯ ದರ್ಶನ ದೈವಡ ಕೇನೋಡು ಕೇಂಟೇರು ಎಂಪಂಡೆ ಇಂಚೆ ಇಂಚ ಆಂಡ್ ಜುಮಾದೆ ಯಾನ್ ಸರಳವಾದ ಮದಿತೀನಿ ಬುಡ್ಲೆ ಯಾನ್ ದಲ ನಿಕಟ ಕೇಂದ್ರಜಿ ನಿಕಲ್ ಆಡಂಬರ ಮಲ್ದಿನಿ ದೈವದ ನೋಡಿ ಆಂಡ್ ಒರಿ ನಡುಟ್ ಬತ್ತೆ ಕಲ್ವೇರು ಕೊನ್ನಾಗ ಈ ಓಲಿತ್ತಯ ಅಂತ ಕೇಂಟೆ ಐಕೆ ದೈವದ ನೋಡಿ ಆಂಡ್ ಕಲ್ವೇರು ಕೊನ್ನಾಗ ಯಾನ್ ನಾನು ಕಾತೊಂದಿತ್ತೆ ಈ ಏನನ್ನ ಕಾಪಾಡುತ್ತೇನೆ ಬತ್ತೆ ನಿನ್ನ ಜೀವನ ಯಾನ್ ಕಾತೊಂದಿತ್ತೆ ಇಡೀ ಊರು ಯಾನ್ ಕಾತೊಂದುಲ್ಲೆ ಏನ್ ಬಂಗಾರ ನಿಕಲ್ಡ ಮಲ್ಪರೆ ಬಂತಜಿ ನಿಕಲ್ನ ಆಡಂಬರೋಗು ನಿಕಲ್ನ ಪುರ್ಲುಗು ಬೋಡದು ಕಣತ್ ಮಲ್ತು ಪಾಡ್ದಿನಿ ನಿಕುಲ್ ಮಲ್ತು ಪಾಡ್ದಿನ ಬಂಗಾರ ನಿಕುಲೇ ಕಾಪೋಡಿ ಯಾನ್ ಕಾಪುಜಿ ಇಂಕೈತ ಅಗತ್ಯ ಇಲ್ಲ ಇಜ್ಜಿ ಪನ್ಪಿನ ನುಡಿಯಾಣ ಏತ್ ಪುರ್ಲದ ಕೆಲವು ದೈವಲು ಪನ್ಪಿನಲ್ಲುಂಡು ಹೆಂಗ ಬೊಲ್ಲಿದ ಕಟ್ಸನೆ ಅವಡು ಬಂಗಾರದ ಮುಗ ಅವಡು ಬಂದು ಇದ್ದಿಂದೆ ಜೀವನ ಮಸ್ತುಂಡು ಬೊಕ್ಕ ನೇಮ ಬರ್ಪಿನ ಕೈದ್ಲಾತನ್ ಜನಕ್ಕೂ ಪೋಯಿನ ಹೆಡೆ ಇಂಕ ಬಂಗಾರದ ಕರ್ಸಲೆ ಕೊರ್ಲೆ ಒಂದು ಬೊಲ್ಲಿದ ಮುಗ ಒಂದು ಕರ್ಸಲೆ ಕೊರ್ಲೆ ಕೇಂಡ ಐ ಬರ್ಪರ್ಷ ನೇಮ ಬರ್ಪುಜಿ
ಒಂದು ದೈವಲು ಪುರ ಎಂಕಲ್ಲ ಕೇಂದ್ರ ಕೇಂದಿತ್ತು ನಾ ಕೊಡ್ತಿದ್ದ ಪೊಡಿಗೆ ಖಂಡಿತ ದೈವ ಕೇಂದ್ರ ನೀರ್ನ ದೃಷ್ಟಿ ದೀತಾತನ್ ಅನ್ಪೇರು ಬೊಕ್ಕಾಯ ಕೊರೋಡಿ ಕೊರೋಡೆ ಕೋಡ್ದಂಡಲ ಕೊರಪೆ ಓ ಮೊಗಲಿಗೆ 12 ಯಾನು ಬತ್ತಿನ ಹಿಡಿದ್ಬಕ್ಕ ಯಾನು ಮದಿಪು ಬತ್ತಿನ ಹಿಡಿದ್ಬಕ್ಕ ಅಥವಾ ಯಾನು ನೇಮ ಕಟ್ಟಿನ ಹಿಡಿದ್ಬಕ್ಕ ಈ ಜಾಗ ನಾನು ಬೆಳಗಾಯ ಬೆಳಗಾಯನ್ ಬಂದಾಗ ಬಲ್ಲಿ ಬಂಗಾರ ಮಾತ ಬತ್ತನು ಬರಕೆ ಬತ್ತನು ಗುಂಡ ಮಾಡ ಮಾತ ಕಟ್ಟೊಂದು ಪೋಯರು ಒಂದು ಪುರ ಏನು ಬೆಳಗಾಯ ಅಂದೆ ಪಂಪನು ಅವನು ಪನರೆಗೆಲ್ಲ ಒಂಜಿ ಒಂದು ಅವಕಾಶ ಅಂಚ ಅಂಚ ಬೇತೆ ಬೇತೆ ರೀತಿದ ಒಂದು ದೈವಾರಾಧನೆ ಒರಿಯೋಡು ಹೊಸ ಹೊಸತ್ತು ಮಾತ ದೈವಾರಾಧನೆ ಬಗ್ಗೆ ಆಸಕ್ತಿ ಇತ್ತಿನ ಅಂಚಿನ ಜವಣೇರು ಮಾತ ಪಿದಾಡ್ದೇವು ಅವು ಕೇವಲ ವಾಟ್ಸಪ್ ಮಾತ್ರ ಸೀಮಿತ ಐಕ್ಲೆಗೆ ಮಾತ್ರ ಖಾಲಿ ಒಂದು ಗಮ್ಮತ್ತಿಗೆ ನಡತುಂಡು ಹಿರಿಯರ್ ನಗುಲು ಮಾತ ಏರು ಮಲ್ಪುನುಂಡು ಪರಬೇರು ಮಾತ ಜಗಳ್ಳಿ ಕುದೊಂದೇರು ಮಾತ ಉಳ್ಳೇರು ಜವಣೇರು ಮಲ್ಪೇರು ಏರು ಪಣ್ಣೇನು ಏರು ಕೇಣುವೇರು ಎಂದೇ ಅಗುಲು ಪಣ್ಣೊಂದು ಕುಲ್ದೇರು ಅಪಗಂಡ ಒಂದು ಸರಿಯಾಪನ ಏಪ ಜನಕುಲು ದಾಯಿಗೆ ಅರ್ಥ ಮಾಡ್ತೊಂಜೇರು ಪನ್ಪುಣಾನೇ ಮಲ್ಲ ಸಮಸ್ಯೆ ಕೋಟಿಗಟ್ಲೆ ನಾಗಮಂಡಲಗೂ ಖರ್ಚಾಪು ನೆಡ್ ದುಮ್ಮಲ ನಮ್ಮ ಪಂತ ಒಂಜಿ ನೀರಾಶ್ರಯನ ಸರಿ ಮಲ್ಪಡು ಐಟ್ ಆಪಿನ ಖರ್ಚು ಒಂಜಿ ಕಿರೆತ ಒಂಜಿ ಮಣ್ಣಿಗೆತ್ತದ ಪರಿಯರಿಗೆ ನೀರಿಜ್ಜಿತ್ತಿನ ಕಾಲ ಒಂತೆ ನಾಗ ಬನಟು ಮರ ನಡಾಡು ಇತ್ತ ಎಂತೂ ಕಟ್ತದ್ದು ಮಾತ ಪಾಡ್ದಾತಂದು ಐಕಿತ್ತ ಪ್ರಾಯಶ್ಚಿತ್ತ ಅನ್ಕೊಂಡು ಅಂಚನೆ ಮಲ್ಪಡು ಇನಿ ಕುಟುಂಬಡ್ಲ ஒரு ಮಲ್ಲ ಕಾಸ್ತಾಯೆ ಒಂದು 25-30 ಲಕ್ಷ ಖರ್ಚು ಮಾಡ್ತದ್ದು ಧರ್ಮ ನೇಮನ ಕೊರ್ಪೆ 5 ಲಕ್ಷದ ಬೆಡಿ ಮರ್ದು ಬಿಡ್ಪೇರು 3-4 ಲಕ್ಷದ ಪೂ ಪಾಡುವೇರು ಪೂರ ವ್ಯವಸ್ಥೆ ಮಲ್ಪೇರು ಆ ಕುಟುಂಬಡು ಒಂಜಿ ಪಾಪದ ಒಂಜಿ ಪೊಣ್ಣು ಪ್ರಾಯೋ ಬೈದಿನ ಮದ್ಮೆ ಮಲ್ಪಲ 1 ಲಕ್ಷ ಕೊರ್ರಕಲ್ಲ ತಾಕತ್ ಕೊರ್ಪುಜೇರು ಮಲ್ಪುಜೇರು ಏನ್ ಪನ್ಪಿನ 40 ಲಕ್ಷ ಖರ್ಚು ಮಲ್ಪುನೆ ಹಿಡ್ದೆ ಒಂಜಿ ಕಟ್ಟುಪಾಡ್ಲದ ಒಂಜಿ ಆ ನೇಮನೆ ಕೊರಡ ಒಂಜಿ ಕಟ್ಟುಪಾಡ್ಲದ ಒಂಜಿ 4 ಲಕ್ಷದ ಮಲ್ತ ಖರ್ಚು ಮಲ್ತ ನೇಮ ಕೊಡ್ದು ಒಂದು ದಿನ ಕಾಸದ ಪೊಣ್ಣ ಮದ್ಮೆ ಮಲ್ತ 5 ಮಲ್ಲ ಪುಣ್ಯದ ಫಲವಂಡ ಒಂಜಿ ಕುಟುಂಬಡು ಕಲ್ಪನಾ ಜೋಕುಲೆ ಕೊರ್ಪುಜೇರು ಪೂರ್ಣ ಅನುಗ್ರಹ ಏರ್ಲ ಹುಷಾರ್ದ ಅಂತ ಇತ್ತೆರಡು 5 ಕಾಸು ಕೊರ್ಪುಜೇರು ಕುಟುಂಬಡು ಒಯ್ಕಲ ಕೊರದಿನ ಹಾಕುಲು ಲಕ್ಷ ಗಟ್ಟಲೆ ಖರ್ಚು ಮಲ್ತದ್ದು ನಾಗಮಂಡಲ ಧರ್ಮ ನೇಮ ಒಂದೇನು ಪೂರ ಮಲ್ಪೇರೆ ಒಂದು ಏತು ಸರಿ ಐಟು ನಿಯಮಲ ತತ್ತಂಡು ನಿಷ್ಠೆಲ್ಲ ತತ್ತಂಡು ಕಟ್ಟುಪಾಡೆಲ್ಲ ತತ್ತಂಡು ಡಾಕ್ಟ್ರೆ ಅಥವಾ ಏತು ಆಡಂಬರ ವಿಶೇಷ ಪೊರ್ಲುಂಡು ಬಂದಾಗ ಇತ್ತ ನೇಮ ಕರಿನೇರು ಬೊಕ್ಕ ಒಂಜಿ ಕಟ್ಸರದ ಕೊಡಿಟ್ಟು ಮತ್ತರ್ಮದ ಒಂಜಿ ಸಿರಿನ ರಾಪಾರ ಉಂಟು ಭಾಷೆ ಇನ್ನು ಏತು ಜನಕ್ಕೆ ಗೊತ್ತುಂಡು ದಯಗೆ ರಾಪಾರ ಅಲ್ಪ ದೈವ ಮಾಯನು ಜೋಗನು ಬಿಡುದು ಮಾಯಗು ಪೋಪುಣ ಆ ಪೊರ್ತು ಎಂಚ ಮಾಯೋಡ್ದು ಜಕ್ಕದು ಜೋಗು ಬರ್ಪೆ ಅಲ್ತು ಪಿರ ಪೋಪುನಂಚಿನ ಒಂಜಿ ಪ್ರಕ್ರಿಯೆ ಒಂಜಿ ರೀತಿದ ಆನಿದ ಕಾಲೋಡು ಜನಕ್ಕುಲ್ಲ ಒಂಜಿ ಚಿಂತನೆ ತುಲೆ ಎಂಚ ಇತ್ತು ನಮ್ದು ಅವು ಆತು ಪೊರ್ಲಿತ್ತು ಇನಿ ಆಯದ ಅವು ಒಂಜಿ ಕಟ್ಟುಕಟ್ಟಲೆ ಎಂದು ಪರಗಿಯವ ದಾಯಿಗ ಕೊಡಿನ ಕಟ್ಸಲದ ಕೊಡಿ ದಾಯಿಗ ರಾಪಾಡು ಪ್ರತಿ ಒಂಜಿ ಹೆಜ್ಜೆ ಹೆಜ್ಜೆಲ ಇಡೀ ದೈವಾರಾಧನದ ನೇಮದ ಕಲಟ್ಟು ಮಸ್ತು ಕ್ರಮಗಳು ಇತ್ತೆ ಮುಕ್ಕಲ್ಗೆ ಎಂದುಂಡು ಇತ್ತೆ 4 ಅರ್ಧ ಮೂಜಿಕಾರ್ದ ಮುಕ್ಕಾಲ್ದಿ ಮುಕ್ಕಾಲ್ಗೆ ಒಂದು ಮಾತ ಮೂಜಿಕಾರ್ದಾನೆ ಇತ್ತಿನ ಒಂದು ಕಾಲ ಈ 4 ಅರ್ಧ ನಮ್ಮ ಕುರ್ಸೊಂದು ಬರ್ತದೆ ಆ ಕುರ್ಸು ಶಬ್ದನೇ ನಿಮಗೆ ಅರ್ಥ ಆಗ್ಬೋದು ಆಯ್ತಾ ಕುರ್ಸು ಬಣ್ಣ ಎಂಚ ಇತ್ತು ನಂದು ಐಕ್ ತುರ್ಕ ಮುಕ್ಕಲ್ಗೆ ಅಂದು ಕುದಾನೆ ಅಥವಾ ಪರಂಗಿ ಮುಕ್ಕಲ್ಗೆ ಬೇತೆ ಕಡೆ ಬೈದಿನಂಚಿನ 4 ಮುಕ್ಕಲ್ ತುಳುನಾಡು ಮೂಜಿಕಾರ ಮುಕ್ಕಲ್ಗೆನೆ ಇತ್ತು ಏನಂತ ದೈವದ ಕೊಡಿಯಡಿ ತೂಪು ಹೆಚ್ಚಿನ ಕಡೆ ಇಟ್ಟು 4 ಅರ್ಧನೇ ಉಂಟು ದುಮ್ಮು ಜಿಡ್ಡೆ ಇತ್ತು ದೈವ ಕುಲ್ಲರಿಗೆ ಜಿಡ್ಡೆ ಇತ್ತು ಇತ್ತ ಜಿಡ್ಡೆ ಕೆಲವು ಕಡೆ ಇಟ್ಟು ಉಂಟು ಜಿಡ್ಡೆ ಕೆಲವು ಕಡೆ ಇಟ್ಟು ಜಿಡ್ಡೆಲ್ಲ ಇಚ್ಚು ಇತ್ತ ದೈವಾರಾಧನೆ ಒಂಜಿ ನೇಮದ ಲೆಕ್ಕನೆ ಬಂಡಿಯಿಂದ ನಡ್ತದೆ ಆ ಬಂಡಿಟಿಗಳು ಒಂದು ಐತೊಂದು ಪೋಪುನ ಅಂಚಿನ ಬೇಟಿಲು ಗಡುಕು ಪೋಪಿನ ಅಥವಾ ಇತ್ತ ಮರಣಿ ಒಂಜಿ ಫೋನ್ ಮಲ್ತದ ಕೇಂದ್ರ ಎಂಕಲೆಗ್ ಮಾರ್ಗೋಡು ಪೋಡು ಮಾರ್ರೆ 1.5 ಕಿಲೋಮೀಟರ್ ದೂರ ಉಂಡು ಬೆಚ್ಚೋಡು ಕಾರ್ದಿವರ ಆಪುಜಿ ಇದ್ದಾದ ಮಲ್ಪು ಮುಲ್ಪನೆಗೆ ಸುಧಾರ್ತಂಡು ಆಪುನಾಗೆ ಅಂತ ಅಪ್ಪ ನಂಕಲ್ 5 ಗಡಿಬಿನಿ
ಇತ್ತವು ಕ್ರಮ ಇಜ್ಜಿ ಅಂಚ ಕ್ರಮ ಇಜ್ಜಿ ಗಡುಕು ಹೋಪಿನ ಗಡುಕ್ಕೆ ಪೋಡಾಪುಂಡು ನಿಗುಲು ಪನ್ಪಿನ ಸರಿ ಒಂಜಿ ಕಾಲೋಡು ಬಜ್ಜಿ ಮಣ್ಣೆ ಇತ್ತಂಡು ಇತ್ತೆ ಕಾಂಕ್ರೀಟ್ ಆತಂಡು ಡಾಮರ್ ಆತಂಡು ಕಾಂಕ್ರೀಟ್ ಆತಂಡು ಬೊಕ್ಕ ದೈವ ಉಂತುನಾಯಾಗ ಬೇತೆ ಉದಾಹರಣೆಗೆ ಡಯಾಬಿಟಿಸ್ ಅಂಚಿನ ಕಾಯಿಲೆ ಇತ್ತಿನ ಕುಲ್ಲ ಉಳ್ಳೇರು ಇಂಕೆಲ್ಲ ಬರ್ಪುಣಾಗಲ್ಲ ಹಿಂಗೆ ಗೊತ್ತುಂಡು ಇತ್ತು ಅಪಗಂಡ ದಾದ ಮಲ್ಪುಣು ಅಂಚಂಡ ಒಂಜಿ ಕೆಲಸ ಮಲ್ಪುಲೆ ನಿಗುಲು ದೈವದ ಎದುರುಡೆ ಕೊಡಪನ ನೀರು ಮೈತಂದು ಪೋಲೆ ಅವು ಶುದ್ಧೋಗಿಲಾಪುಡು ಅಂದು ಬೆಚ್ಚ ಆಪಿನಗಿಲ್ಲ ರಿವಾಜಿಗಿಲ್ಲ ಅವೇನು ಮಲ್ಪರೆ ಆಪುಡು ಅಂಚೆ ಮಲ್ಪೊಲಿ ದಾಲ ಮಲ್ಪರೆ ಬಲ್ಲಿಂದ ಹೆಚ್ಚಿ ಅವೇನು ಉಂತಾವನೆ ಹಿಡ್ದು ನಿಗುಲು ಅಂತ ಒಂದು ಮಲ್ಪಲೆ ನೀರು ಮೈತ ಒಂದು ಗಡುಕಬಹುದು ಬಂದಾಗ ನೆಲಕ್ಕೆ ನೀರು ಪಾಡೊಂದು ಪೋಲೆ ಸರಿ ಬೊಕ್ಕ ಬೆಡಿ ಮರ್ದದ ಬಂಡೇರು ಅವು ಪೂಜ ಅನಗತ್ಯವಾಗಿ ಖರ್ಚಿರು ತುಂಬ ಕ್ರಮನೇಜಿ ಬೆಡಿ ಬತ್ತುನು ಬತ್ತಿ ಬತ್ತುನು ಆ ಬತ್ತಿ ಆಯ್ ತಾಸೆಗೆ 4 ಕುಂಟು ಪಾಡುವೆ ಐತ ಕಿಡಿ ಬುರ್ನ ಆಯ್ನ ತಾಸೆ ಖಂಡಿತ ಐತ ಮಿತ್ತು 4 ಕುಂಟು ಪಾಡುವೆ ಐತ ಮಿತ್ತು ಬೊಟ್ಟುವೆ ಅವ್ರು ಶಬ್ದಲೆಜ್ಜಿ ಬೊಕ್ಕ ಇತ್ತಿನ ಪೂರ ಮೋನೆಗೆ ಕುಂಟು ಪತ್ತ ದಾಪುಂಡು ಐತ ಪುಗೆಕ್ಕೆ ಇಂಚಿತ್ತಿನ ಕಷ್ಟೋಡ್ಲ ಆ ಬಿಡಿ ಮಾಡಿದ ನಮ್ಮ ನೇಮದ ಕಲಟ್ಟು ಬಿಟ್ಟೋಡು ಖಂಡಿತ ಪಟಾಕಿ ಪಟಾಕಿ ದುರ್ಸು ಒಂದು ಮಾತ ಪಸತ್ತು ಉಲ್ಲ ಇಜ್ಜಾಂದಿನ ಮಾತ ಒಂಜಿ ಕಾಲೋಡು ಕದೋನಿ ಇತ್ತು ಕದೋನಿ ಇತ್ತು ಬೆಡಿ ಮರ್ದಿತ್ತು ಇತ್ತೆ ತಾಸೆ ಬಿಟ್ಟುವೇನು ತಾಸೆ ಪೂರ ಫೈಬರ್ ಅಂಡ ಚೆಂಡಿನ ಫೈಬರ್ ಬಿಟ್ರೆ ಆ ಸ್ವರ ಬರ್ತಿದೆ ಸಮ್ಮೇಳನ ಐಟಲ್ಲ ಇತ್ತೆ ಒಂಜಿ ಮರ್ಗಿಲಿಗಕ್ಕಲು ಫೈಬರೇ ಪಾಡು ಇತ್ತದ ಪೊರ್ತು ಐತ ಶಬ್ದನೇ ಬೇತೆ ಈ ಶಬ್ದನೇ ಬೇತೆ ದಯಪನ್ನಗ ಈ ಕೋಲಗು ದೊಂಪ ಪಾಡ್ನು ಬೊಲ್ಪು ಬತ್ತವನು ಒಂದು ಬೊಕ್ಕ ಈ ವಾದನಲು ಬೊಟ್ಟುನ ಮಾತ ಬೊಟ್ಟುಲು ಉರುಪುನ ವಾದ್ಯಲು ಒಂದು ದಾದ ಮಲ್ಪುನು ಬಂದಾಗ ಮನಸ್ಸಿನ ಒಂಜಿ ಮಧ್ಯಂತರ ಜಗತ್ತಿಗೆ ಪತ್ತೊಂದು ಐತ ಅವಶ್ಯಕತೆ ಉಂಡು ಇದು ಇತ್ತ ಮಂದ ಬೊಲ್ಪುಡು ಆ ದೈವದ ಮೌನೆ ತೂಪುನೈಕಲ ಹಲೋಜನ್ ಲ್ಯಾಂಪ್ ಪಾಡಿದ ತೂಪುನೈಕಲ ಅವು ದೇವಸ್ಥಾನ ಪಾಡು ದೈವಸ್ಥಾನ ಪಾಡು ಆ ಗುಡಿತ ಉಲಾಯ್ದು ಆ ದೇವರು ಬೊಲ್ಪು ಬತ್ತಾದ ತೂಪುನೈಕಲ ಐಕೊಂಜಿ ಒಂದೈತ ಫೋಕಸ್ ಲೈಟ್ ಪಾಡ್ದು ತೂಪುನೈಕಲ ವ್ಯತ್ಯಾಸ ಏನ ಬಂದಾಗ ವ್ಯತ್ಯಾಸ ನಮ್ಮ ಮನಸ್ಸು ಉಲಾಯ್ಡು ಗೊತ್ತಾಪು ಆ ಭಯ ಬೊಕ್ಕ ಭಕ್ತಿಯಿಂದ ಏನು ಬಂತಾರ ಒಂದು ಪೂರ ನಿರ್ವಾಣ ಪೂರ ನಂಗೆ ಮಲ್ತಿರಕ್ಕ ಅಂಚಿನ ಭಕ್ತಿ ಫೋಕಸ್ ಲೈಟ್ ಪಾಡ್ದು ತೋಜಾನಂಚಿನ ಮೂರ್ತಿ ಆವಡು ಒಂದು ಆವಡು ನೆಟ್ ಆಪಿನಂಚಿನ ಪರಿಣಾಮ ಮನಸ್ಸಿತೆ ನಮ್ಮ ದೇವರನ್ನು ನಮ್ಮನು ಎಕಡ ಪಂಡರು ಬಂಗಾರ ಒಂದು ಮಾತ ಬಂಗಾರ ಪಾಡ್ದು ನಮ್ಮ ತೃಪ್ತಿ ಮಲ್ತಂದು ದೈವಕ್ಕೆ ಬಡ್ಚಾವು ದೈವಕ್ಕೆ ಬಡ್ಚು ತೋಡ ನೀರು ಕಾಡ ಪುರ್ಪ ಕೈಪದ ಕಾರ ಇದರ್ಪಲ ಅಂತ ಬಂದರು ಆತೆ ಅವೇನೇ ಮಲ್ತೊಂದು ಇತ್ತಿನ ಕಾಲ ಇತ್ತು ಅಪಗ ಕಾರಣಿಕಲ್ಲ ತೋಜೊಂದಿತ್ತು ಏತು ನಮ್ಮ ಆಡಂಬರ ಸ್ವಪ್ರತಿಷ್ಠೆ ಒಂದು ಮಾತ ಜಾಸ್ತಿ ಆಡ ಆತೆ ಅವು ಕಡಿಮೆ ಆಡ ಆ ಮರ್ಗಿಲ್ದ ಕಾರಣಿಕಲ್ ಸಮಸ್ಯೆ ಉಂಡ ಕಾಡ ಬುರ್ಪನೆ ಜಿತ್ತೆ ಮಲ್ಲಿಗೆ ಇತ್ತಿನ ಪೂರ ಬರ್ಪುಡು ರಾಶಿ ಅಟ್ಟಿ ಅಟ್ಲೆ ಬರೋಣ ಕೇಪುಲ ಹೋಯ್ತು ಕಾಟಿಗೆ ಪುಲ ಅಂತ ಇಜ್ಜಿ ಅತಿ ಬಂದಾಗ ಒಂಜಿ ಕಟ್ಟ ಒಕ್ಕ ಪ್ರತಿ ಪೊಡ್ಜೋಲ ಒಂಜಿ ಕಡೆ ಮರಣೆ ತುಯ್ಯ ದೈವಗ ಧರ್ಮನೇ ಮುಡು ಮಾಲೆ ಪಾಡಿ ಆ ಮಾಲಿನ ಎತ್ತದ ಆ ಪೊಡ್ಜೋಗ ಕೊರೆಯ ದೈವ ಪಾಡಿದ ಮಾಲಿನ ಎತ್ತದ ಆ ತೆಟ್ಟೆ ಒರಿಜಿ ಪಂಡೆ ನಿನ್ನ ತರೆಕ್ದಿಲ್ಲ ತಾನೇ ಪುಣ್ಯ ಮಾಲೆ ಪಾಡಲ್ಲ ಅಂತ ಪಂಡ್ತೀನಿ ಅತ್ತ ಅಂಚಿನ ಮನೋಸ್ಥಿತಿ ಒಂದೇನು ಮಾತ ಎಡ್ಡೆ ತೆರೆದಿನ ಕಲಾವಿದೆಲ್ಲ ಮಲ್ಲ ಜನ ಆ ಪೂನಿಗೆ ತಂದು ಈ ತರಕ್ದಿಲ್ಲ ಎನ್ನ ಎದುರುಡೆ ಜೀವಡು ಅಂತ ಅವು ನೇಮ ಕೊರ್ತಿ ನಾವು ಇಂಚಿನ ಒಂದು ಮಾನಸಿಕ ಒಂದು ರೀತಿದ ಉದೇನು ಸರಿ ಮಲ್ಪುರ ಸಾಧ್ಯ ಉಂಡ ಪಂದು ಪಂಪಿ ಮಂದಿ ಪ್ರಶ್ನೆ ಸ್ಪಷ್ಟವಾದ ಉತ್ತರ ಏನ ಪನ್ನಾಗ ನಿಷ್ಠೂರವಾದ ಏರು ದೈವದ ಕಲಟು ಚಾಕರಿ ಮಲ್ಪೆನ ಆಯ್ ಮಾತ್ರ ಮಗನ ಆಸೆ ಬುಡುಡಲೆಪ್ಪುಜರು ಉಂಜಿನೆ ಇಲ್ಲದ ಕುಲ್ಲೆಪ್ಪುಜರು ರಡ್ಡಿನೆ ಕೋಲ ಕಟ್ಟುನಾಯ ತಪ್ಪು ಮಲ್ತದ ಮದುತಾಯಿ ಪಾತಿರಿಯಾಡ ಕೋಲ ಕಟ್ಟುನಾಯ ಪನ್ಪಿ ನೂದು ಗಡಿಟ್ ಆ ಜನ ಬುಡ್ಚಿಯ
ಆದಿನ ಬಿಡ್ಚಿ ನಿಕಲ ಕೋಲ ಓಲೋಲ ವಾರು ಬತ್ತೇನೆ ಅರೆನ್ ಲೆಪ್ ಕೊಡ್ಚಿ ಆರು ಬುಡ್ಚಿ ಬಂಪಿನ ಪಾತ್ರೆನೇ ಬರ್ಪುಂಡು ಹೊರತು ಒಂದಿನ ಖಂಡಿತವಾದ ಅದರ ಕ್ರಮಕ್ಕೂ ಯಾನ್ ಪನ್ಪಿನ ಇಕ್ಕೆ ನೇಮ ಕಟ್ಟುನ ಯಾವಡು ಮದುತ ಯಾವಡು ನೆಕ್ಕ ಕಾರಣಕರ್ತೆ ಶುರು ಇಲ್ಲದಕ್ಕೂ ಸರಿ ಅದಾಗ ನೇಮ ಕಟ್ಟುನ ಎಲ್ಲ ಪಂಡ್ರೆ ಅಪ್ಪು ಜಾಯ್ ಬುಡ್ಚಿ ಬಂದು ಗಿರ ಆ ವಿಷಯ ಪನ್ಪುಂಡು ಒಡೆ ಮುಟ್ಟ ಪಂಡ ಐತೆ ಮುಗಮೂರ್ತಿ ಪತ್ತನಕ್ಕೂ ಪ್ಯಾಂಟ್ ಒಡಂದು ಹೋಪಿನಲ್ಲ ಈಗ ದಾದ ಬಂದ್ಬಿಟ್ಟು ಶ್ರೀಕಾಂತ್ ಶೆಟ್ಟಿ ಸರಿ ಅಂತಾರೆ ಶ್ರೀಕಾಂತ್ ಶೆಟ್ಟಿ ಒಂಜಿ ಸ್ಪೀಚ್ ಇದೆ ಅನ್ಕೆ ಬಾರಿ ಲಾಯ್ಕ್ ಅವ ಬರ್ಬುಡ ಬಾಡೊಂದು ಪಂಜುಲಿನ ಮಗೊಂಡು ಕಿಸೋಡು ತಾರ್ದ ಕಟ್ಟಿಡು ಮೊಬೈಲ್ ತಾರ್ದ ಮೆತ್ತು ಕಟ್ಟಿಡ ಮೆತ್ತು ಮೊಬೈಲ್ ಪಾತ್ರ ಒಂದು ಲೆಕ್ಕ ಮೇರ್ಲೆ ಮತ್ತಾರ ಮೇಲೆ ಒಂದೇನು ಕೆರ್ಪರೆ ಫೋನಾಗ ಇಮೇಜ್ ಫೋನ್ ಬತ್ತೊಂದು 26 ಓರುಂಡು ಕೇಳಿದಾಗ ಆಗ ಭಾಷೆ ಎಲ್ಲ ಬರ್ತದೆ ಉಳ್ದ ಜನತಾಂತ್ರಿಕ ಎಲ್ಲ ತುಂಬೋತಿಲ್ಲ ಖಂಡಿತ ಒಂದೇ ಪುರುಷ ಅವು ಅಕಲ್ನ ತಪ್ಪು ಇಲ್ಲ ಬಂದ್ರೆ ಗೊತ್ತ ನನಗೆ ಗೊತ್ತಿತ್ತಿನ ಕುಲ ಏನು ಬನ್ನು ಪಾನೋಡಿ ಮುಖಕ್ಕೆ ಪರ ನಗನಾಣ್ಯ ಕೈಗೆ ಪರ ನಿಕುಲು ಒಂಜಿ ಪ್ಯಾಂಟ್ ಅಂಜಿ ಪಾಡಂದೆ ಆಯ್ನ ತಂಜಿ ನಮ್ಮ ಇನ್ನು ತುಳುವನಾಡದ ಸಂಸ್ಕೃತಿ ಎಂಜಿನ ಆ ಪ್ರಕಾರೋಡು ಬರೋಡು ಈ ವಾದಲ್ಲಿ ಮಾತ ವೇದಿಕೆ ಪಂಡುಂದಾಂಡ ಈರೆಗೆ ఆయన గతి ನಂಗೆ ಕಾಪುಂಡು ಹೀರ ನಿಷ್ಠುರವಾದಿ ಅದು ಪಂಡರು ಅವು ಬುಚ್ಚಾರು ಏನ್ಸೆಟ್ಟು ಬುಚ್ಚಾರು ನೆರ್ಪೇರು ಅಕಲೆ ನೆರ್ಪೇರು ಮೊಗಲೇ ನೆರ್ಪೇರು ಪುರೋಹಿತರೇ ನೆರ್ಪೇರು ಬಟನ್ ಅಕಲೆ ನೆರ್ಪೇರು ತಪ್ಪು ತಪ್ಪು ಅವೇನು ಪೂರ ಸರಿ ಮಲ್ಪರೆ ಕಷ್ಟ ಉಂಡು ಮೀಡಿಯಾಡು ಒಂಜಿ ಅವಕಾಶ ಕೊಡ್ತಾರೆ ನಮ್ಮ ಟಿವಿ ದಕ್ಕಲು ನಮ್ಮ ಆಯ್ನಾತ್ ಬ್ಯಾಲೆನ್ಸ್ ಮಲ್ತೊಂದು ಪಣೊಂದು ಹೋಗ ಎಂಕುಲು ಇನ್ನ ಪನ್ಪಿನ್ಮನ್ನಾಗ ಸುರೂಕಾದ ಕೃತಜ್ಞತೆ ಬಂಡ ನಮ್ಮ ಟಿವಿ ದಾಖಲೆ ನಮ್ಮ ಒಂಜಿ ಪ್ರಯತ್ನ ಪನ್ನಾಗ ಅವಿನ ತೋಪವನ ಕೆಲಸ ಮಾಡಿ ತಿರಿಯನ್ನ ಕುಲಾಂಡೆಲ್ಲ ಬದಲಾವಡ ಖಂಡಿತ ಮನಸ್ಸುಂಡು ಬದಲಾಲೆ ಪಂಡ ಅಂಡ ಮಸ್ತ್ ಬದಲ ಆತೇರಿ ಇನ್ನಿತ ದಿನಟ್ಟು ಮಸ್ತ್ ಬದಲಾತೇರಿ ಬದಲ ಆವೊಂದುಲ್ಲೇರಿ ಅಂಚದು ನೇಪಲ ಬಂದ ತಪ್ಪಾತನಂದಾಕಲು ಗೊತ್ತಿತ್ತು ದತ್ತು ಗೊತ್ತಿಜಂಡ ಇಲ್ಲದಾಕಲು ಪನಂದೆ ಅಕಲ ಜೋಕುಲ್ನ ತಪ್ಪತ್ ಆ ಕೆಲಸ ನಮ್ಮಂಡೆಲ್ಲ ಮಲ್ಪುಗನ್ ಇದೇ ಮರನೇ ಇಂಕೊಂದು ಜನ ಫೋನ್ ಮಾಡ್ತಾರೆ ಒಂಚಿ ಕಾರ್ಲಾಡ್ತು ಇದು ಮದುಕು ಬರೋಡನ್ನ ಬಂಡೆ ಯಾಂ ಬರ್ಪುಜ ಅಂಚಿ ಅದು ಕೋಲ ಕಟ್ಟನೆ ಪಂಡೆ ಯಾರು ಬೊಡ್ಚಿ ಮಾರ ಯಾರು ಬತ್ತಂಡ ಪೆದಂ ಪಾತದ ಕೋಲ ಹಾಲು ಮಲ್ಪು ಅಂಡ ಇಂಕುಲು ಹಿರೇ ಬೋರ್ಡ್ ಒಂದು ಪಂಡ ಅಂಚಂಡ ಬರ್ಪೆ ಬಂಡೆ ಒಂದು ಇನಿ ಪರಿಸ್ಥಿತಿ ಅಂಚ ಆತಂಡಿ ಖಂಡಿತ ಖಂಡಿತ ಅತ್ತ ಇನ್ನು ಪನೋಡೆ ಬನ್ನಿ ನೆಗ ಡಾಕ್ಟರ್ ಬನ್ಲೆಕ್ಕ ಇಡ್ದಲ್ಲಜಿ ವ್ಯವಸ್ಥೆ ಒರಿಯೋಡುಂದ ಕ್ರಮಕ್ಕಲೇನು ಸಂಪ್ರದಾಯವನ್ನು ಒರಿಪೊಡೆ ನಮ್ಮ ಡಾಕ್ಟರ್ ಮುಗಿಬಿನ ಚಿಂತನೆ ಕೊಡ್ತು ಇದನ್ನು ನೇಮದ ಕಲ ನೇಮದ ಕಲ ನಮ್ಮ ಹಿರಿಯರ ನಕಲ್ ಮಲ್ದಿನಂಚಿನ ವಾ ನೇಮದ ಕಲ ಇತ್ತನ ವಾ ನಿಷ್ಠ ಇತ್ತನ ಅವು ಒರಿತೊಂದು ಪೋಪನಂಚಿನ ನಮ್ಮ ಮಲ್ಲ ಜವಾಬ್ದಾರಿ ನಮ್ಮ ಗೇಳ್ದು ಅವೇನು ನಮ್ಮ ಮಲ್ಪೊಡು ನಮ್ಮ ಮಲ್ಪುನ ಒಟ್ಟು ನಿಷ್ಠುರ ಆಂಡಲ ವಿಷಯವನ್ನು ಪ್ರಸ್ತಾವ ಮಲ್ಪೊಡು ನನದ ಜೋಕ್ಲೆಗೆ ತಪ್ಪು ಮಾಹಿತಿ ಪೋರೆಗೆ ಬಲ್ಲಿ ಹೆಚ್ಚಿನ ಮಾತ ನಮ್ಮ ಸ್ವಾಭಿಮಾನ ಮನುಷ್ಯಗೆ ಬೋಡು ಆ ಸ್ವಾಭಿಮಾನನೇ ಅಹಂಕಾರ ಅವು ಪ್ರತಿಷ್ಠೆ ಆನಂದ ನಮ್ಮ ಬದುಕು ಪನ್ಪುಣ ಬಿಡ್ಲೆ ಐತ ಒಟ್ಟಿಗೂ ಇಂಚಿನ ನಮ್ಮ ಸಂಪ್ರದಾಯಲು ಸಂಸ್ಕೃತಿಲು ನಾಶ ಆಪುನಂಚಿನ ಕಾಲ ಬರ್ಪುಡು ಐದು ಬಕ್ಕ ನಮ್ಮ ಹೆಚ್ಚ ಅವೇನು ಪಿರ ಕನ್ನಡಕ್ಕೆ ಮಸ್ತ್ ಬಂಗಾಣು ಅಂಚ ಅವೇನು ನಮ್ಮ ಒರಿಪುನಂಚಿನ ಪ್ರಯತ್ನ ಮಲ್ಪುಗ ಹೆಚ್ಚಿನ ಯಾನು ನಮ್ಮ ಅಕ್ಲೆಗೆ ಬೊಂಬೈಡು ಮಾತ ಮಸ್ತ್ ಕಾಸು ಮಾತ ಮಲ್ದೇರ ಮನುಷ್ಯಗೆ ಕಾಸು ಬೋಡು ಅಂಡ ಅವು ಪೂರ ಕಾಸು ಮಾತ್ರ ಆಯ್ತು ಊರುಡು ಮೂಲು ಅಕಲ್ನ ಇಲ್ಲದ ಪರಿಸ್ಥಿತಿ ತೂಣು ನಾನು ದೈವರ ಬುಡಿ ಗುತ್ತು ಬರ್ಕೆ ಅಂದ್ಕೊಂಡೊಂದು ಖಾಲಿ ಮದ್ವೆದ ಕಾಕಜಿಡು ಮಾತ್ರ ಬರೇಂಡ ಆಜಿ ಮೂಲ ಅಕಲ್ನ ಗುತ್ತುದ ಇಲ್ಲಿ ಮಗರ್ದು ದೈವನ ಮಾತ ಐತ ಅಡಿಕು ಮಿಗಲ್ನ ದುಡ್ಡುನು ಆಡಂಬರಡು ಮಲ್ಪುನಂಚಿನ ದುಡ್ಡುನು ನೆಕ್ಕು ವಿನಿಯೋಗ ಮಲ್ಪಲೆ ಐದು ಬಕ್ಕ ಪನ್ಲೆ ಎನ್ನ ಒಂದು ಗುತ್ತು ಬಂದು ತೋಜಾವನಂಚಿನ ಅವು ಮದ್ವೆದ ಕಾಚಿದೆ ಸಾರ್ಥಕ ನಿಜಂಡ ಖಾಲಿ ಅವು ಖಾಲಿ ಕಾಕಜಿಡೆ ಒರಿಯುಡು ಆ ಕೆಲಸನು ಇದು ಬೋಡತ್ನಾಥ ಕೆಲವು ಹಾಡು ಯಾನು ಅವಿಭಕ್ತ ದಕ್ಷಿಣ ಕನ್ನಡ ತುಳುನಾಡು ಮಸ್ತ್ ಗುತ್ತುಲಗಿ ಒಂದಕ್ಕೆ ಮಾತಪ್ಪೋದು ತೂದು ಬೈದ ಕೆಲವು ಪರಿಸ್ಥಿತಿ ಖಾಲಿ ಪುದ ಭಾರಿ ಚಿಂತಾಜನಕ ಅದನ್ನು ಅಂಡ ಅಕಲ್ನ ಆಡಂಬರಡು ಒಂಜಿ ಏರ ಒಂಜಿ ಕಡೆಟ್ಟು ಪಂಡೆ ಒಂಜಿ ಶೆಟ್ರು ಫೋನ್ ಮಾಡ್ತಾರೆ ಒಂದು ಶೆಟ್ರಲ್ಲಿ ಬಂದ ಎನ್ನ ಜಾತಿ ಎಂಚಾದ ತೊಂದರೆ ಇದೆ ಫೋನ್ ಮಾಡ್ತಾ ಕೇಂದ್ರಿಗೆ ಅಂದೆ ಶಂಕರ್ ಶೆಟ್ರು ಓಲ್ಲೇರು ಕೇಂದ್ರ ಅವ್ರು ಊರು ಪೋತಾರೆ
ಇದ್ದಾನೆ ಅವು ನಾಗಮಂಡಲ ಅಂತ ಮೇರಪ್ಪ ಫೋನ್ ದಿಯರ್ಗೆ ಮೇರ್ನ ಇಲ್ಲಡೆಗೆ ಫೋನ್ ಮಾಡ್ತಾರೆ ಫೋನ್ ಮಾಡ್ತಾ ಬಂದವ್ರಿಗೆ ತೂಲೆಂಬೆ ಶಂಕರ್ ಶೆಟ್ಟಿ ನಮ್ಮ ಬನವರು ನಾಡೋಡ್ನಿ ಕುರಿತ ಬನ ನಾಡ್ದು ಶಂಕರ್ ಶೆಟ್ಟಿ ಗೌಜಿದ ನಾಗಮಂಡಲ ನಮ್ಮ ಆವಡು ಇಂಚಿನ ಮನೋಸ್ಥಿತಿ ಇತ್ತಿನ ಒಂದು ಕಾಲ ಇಂಕುಲೆಪಲ ತಮಾಷೆಗೆ ಪಡ್ಕೊಂಡು ಉಂಟು ಸತ್ಯಲ ಉಂಡು ಅಂಚ ನಮ್ಮ ಅಂಚ ಇಜ್ಜ ಒಂದ ನಿಜಾರ್ಥಡು ಒಂತೆ ದೊಡ್ಡ ಬೋಡು ಒಂತೆ ಪುದರ್ ಬೋಡು ಒಂತೆ ಪುಣ್ಯ ಸಂಗ್ರಹಲ ಮಲ್ಪೊಡು ಮಲ್ತುಂಡ ಅವು ಬದುಕು ಸಾರ್ಥಕ ಆಪುಡು ಪನ್ಪುನ ಎನ್ನ ಅಭಿಪ್ರಾಯ ಖಂಡಿತ ಕುಡಂಜಿ ವಿಚಾರ ಅದಾದ ಇನ್ನು ಮೊಬೈಲ್ದಾಗ ಕಾಲೋಡಿಲ್ಲ ಮೊಬೈಲ್ ಏತ್ ಮಾತ್ರ ಸಮಸ್ಯೆಲ್ಲ ಕೊರ್ಪುಂಡ ದೈವ ಅಲ್ಪ ನುಡಿ ಅಂತ ಮಾತೆಲ್ಲ ಮೊಬೈಲ್ ಓತೊಂದು ಎಂಜಿ ನಮ್ಮ ಐತೆಟ್ಟು ರೀಲ್ಸ್ ಬಲ್ ನಂಚಿದ್ನ ಕಾಲೋಡ ಮಲ್ಲ ವಿಶೇಷಗೊಂಡು ಮದಿಪು ದಾರನೇಟ್ ಹತ್ರ ಮದಿಪುನ ಪೊರ್ತುಡ್ಲ ಲಕದುಂದಿನ ಜನ ಲಜ್ಜಿ ಅಕಲ್ ಮೊಬೈಲ್ ನೇಲೊಂದು ಆ ಕುಟುಂಬದ ಪರವಾದ ತನ್ನ ಊರ್ದ ಪರವಾದ ಮದಿಪು ಮಧ್ಯ ಸೇರು ಮದಿಪು ನಂಚಿತ್ತಿನ ಪೊರ್ತು ನಮ್ಮ ದೈವನು ಲೆಪ್ಪು ನಂಚಿತ್ತಿನ ಪೊರ್ತು ನಮ್ಮ ಆ ಪೊರ್ತುಡ ಅನ್ನಲ್ಲ ಮೊಬೈಲ್ ಬರೀಕಿದ್ದಿನ ಬಹುಶಃ ಹಿರಿಯ ಪನೋಡೆ ಇಂಕುಲು ಇತೆ ಬನ್ಪಿನಿ ದೈವದ ಕಲೊಟ್ಟು ಇನ್ನಿಕ್ಕಲ ಕಡಿಪತ್ತಿನ ಕುಲುಪ್ಪರೆಯವು ನೇಮ ಕಟ್ಟುನ ಮೂಜಿ ವಿಭಾಗದ ಕುಲುಪ್ಪರೆಯವು ದೈವದ ಚಾಕಿರಿ ಮಣ್ಣ ಕುಲುಪ್ಪರೆಯವು ನಿಷ್ಠದ ಕುಲು ಉಳ್ಳೇರಿ ನಿಯತ್ತದ ಕುಲ ಉಳ್ಳೇರಿ ಇಜ್ಜರದ ನೆಂಕಲ ವಾದತ್ ಅಂಡ್ ಒಂದು 20% ಜನಕ್ಕುಲ ಆ ನಿಯತ್ತನ್ನು ತತ್ತದೇರಿ ಪೊಸತ್ತು ಏರು ಬತ್ತೇರ ಅವೇನು ಪೊಸತ್ತು ಬತ್ತಿನ ಕುಲೆ ಆ ನಿಯತ್ತನ್ನು ತತ್ತೊಂದು ಉಳ್ಳೇರಿ ಅವೇನು ಸರಿ ಮಲ್ಪಲೆ ಇಜ್ಜರಂದತ್ತು ಮಸ್ತ್ ಜನ ಉಳ್ಳೇರಿ ನೆಸ್ಟೆಡ್ ನಿಯಮಡು ನೇಮ ಕಟ್ಟುನಕ್ಕೂ ಮಸ್ತ್ ಜನ ಉಳ್ಳೇರಿ ಯಾನೊಂಜಿ ನೇಮ ಕಟ್ಟುನ ವ್ಯಕ್ತಿನ ಜೊತೆ ಯಾನು ಏನಿಕ್ಲ ಅವೇನು ಎನ್ನುವೆ ಒಂಜಿ ಸ್ವಾಮಿಲ್ ಬಣ್ಣಕ್ಕೆಲ್ಲ ಆ ಲಕ್ಕದ ಪೋದು ಕಾರ ಪತ್ತಜೇರಿ ಇದು ಸಭೆ ಪೋದು ಪತ್ನಲ್ಲಿ ಆರು ಪತ್ತಜೇರಿ ಹಿಂಗೆ ಬಾರಿ ಸಂಶಯ ಅಂಡೆ ಡೌಟ್ ಅಂಡೆ ಹೇಗೆ ಮೇರೆ ಪತ್ತಜೇರಿ ಪೋದೆ ಅನ್ ಕೇಂಡೆ ಈತ ಜನ ಕಾರ್ಪತ್ತೀರಿ ಈರೊಂಜಿ ಕಾರ್ಪತ್ತಜೇರ ತಂದೆ ಐ ಕಾರ್ ಬಂಡೇರಿ ಏನಡೆ ನಿಯಮಲುಂಡು ನಿಷ್ಠೆಲುಂಡು ಯಾನ್ ಎನ್ನ ಅಪ್ಪೆ ಅಮ್ಮನ ಬುಡ್ದು ಬೇತೆ ಕಲ್ಯಾರಲ್ಲ ಕಾರ್ಪತ್ತುಜಿ ದನಿಕುಲೆ ಅಂತ ಬಂಡೇರಿ ಅಂಚಿನಕ್ಕುಲ ನೇಮ ಕಟ್ಟುನಕ್ಕುಲು ಉಳ್ಳೇರಿ ಅಂಚಾದಿ ಏರಿ ತತ್ತೊಂದುಲ್ಲೇರ ಅಕ್ಕಳು నేను ಸರಿ ಮಲ್ತೊಲ್ಲೆ ಪನ್ ಪಂಚತ್ತು ನಂಜಿ ಪಾತ್ರ ದೊಟ್ಟು ಪನೊಂದು ಇನ್ನು ಆಯೆ ರಡ್ಡು ಸಟ್ಟು ವಾದ್ಯ ಪಾಡ್ದು ನೇಮ ಮಲ್ತೆ ಯಾನ್ 4 ಸಟ್ಟು ವಾದ್ಯ ಪಾಡುವೆ ಆಯೆ 1 ಲಕ್ಷದ ಬೆಡಿ ಮಾಡ್ದು ಬಿಡಿ ಯಾನ್ 2 ಲಕ್ಷದ ಬೆಡಿ ಮಾಡ್ದು ಬಿಟ್ಟು ನೇಮ ಮಲ್ಪೊಡ್ಚಿ ನಾಸಿಕ್ ಬ್ಯಾಂಡ್ ಚೆಂಡೆ ಭಜನೆ ಆ ದೈವಲು ಬಲ್ಪನೆ ಹೆಂಗೆ ಮನದ ನೀವಲ್ಲ ಕೇನೋಡ ದರ್ಶನ ಮಲ್ತ ದೈವ ಉಂಡ ಇಜ್ಜ ಬಂದು ಕೋಲ ಖಂಡಿತ ಮುಗಿಪು ನಂಜಿನ ಪೊರ್ತವ ಇದು ನನ ಅಂಡಲ ఆయన ಸರಿ ಮಲ್ತನಗ ಮಾತಾಜಿದ್ನ ಏತು ಸಾಧ್ಯ ಆತನಲ್ಲ ಸರಿ ಮಲ್ಪಗೆ ಇಲ್ಲದ ಹಿರಿಯಕಲು ಜೋಕುಲಿಗೆ ಈ ವಿಚಾರವನ್ನು ತೀರ್ಪೋನ ಕೆಲಸ ಮಲ್ಪಲೆ ಖಂಡಿತವಲ್ಲ ಇನ್ನೆತ್ತಡೆ ಎಲ್ಲನೆಲ್ಲ ನೇಮದ ಕಲ ಒಂತನಲ್ಲ ಸರಿ ಸಾಧಿ ಬರುವ ನಂಚಿತ್ತಿನ ವಿಶ್ವಾಸದೊಟ್ಟಿಗೂ ನಿಕಲ ಮಾತೆರ್ನ ಪರವಾದ 2 ಜನ ಬಿನ್ನೆರಕಲೆ ಸೊಲ್ಮೆನ್ ಸಂದ ನಿಕಲಕಲೆ ಸೊಲ್ಮೆನ್ ಸಂದ ದಿನಿ ತೆಗೆದಾಗಪ್ಪ ಸೊಲ್ಮೆನ್ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.